ನಮಸ್ಕಾರ. ತನ್ನ 72ನೇ ವರ್ಷಡು ಬೊಂಬೈಡು ಊರುಗು ಬತ್ತದು ತುಳು ಲಿಪಿ ಕಲ್ತದ್ದು ಮಲ್ಲ ಪುಗಡ್ತೆ ಪಡೆಯಿನ ಹಿರಿಯ ವ್ಯಕ್ತಿಯು ನಮ್ಮೊಟ್ಟುಗುಳ್ಳಿರು ಅರ್ನಪುದರ್ DK ಶೆಟ್ಟು ಅರಡ ನಮ್ಮ ಇನಿ ಪಾತಿರ ಕತೆ ಮಲ್ಪರೆಂಡು ಬಲೆ ಅರಡ ಪಾತಿರಲೆ. ನಮಸ್ಕಾರ ಶೆಟ್ರಿಗೆ. ಎಸ್ ನಮಸ್ಕಾರ. ಎಂಚಲ್ಲರು ಸೌಖ್ಯ ಸೌಖ್ಯ. ಬೊಕ್ಕ ಊರು ಬಾಂಬೆಡ್ದು ಎಪ್ಪ ಬರ್ತಾರೆ ಎಂಕಲು ಎಪ್ಪಲ ಬರೋಂದಪ್ಪ ತಿಂಗಳಿಗೊಂಜಿ ಸರ್ತಿ ಪ್ರತಿ ಸರ್ತಿ. ಈ ಸರ್ತಿ ಎಂಕಲು ಮರಣಿ 14 ತಾರೀಕು ಬೈದ ಅಂಚನೆ 30 ತಾರೀಕು ಪಿರಪೊಂದಿಲ್ಲ ಅಂಚ ಬನ್ನಿ ಬೊಕ್ಕ ಮುಂತ ವಾತಾವರಣ ಪುರ ಇರಕ್ಕೆ ಮುಂತ ಅಡ್ಜಸ್ಟ್ ಆದೆ ವಾತಾವರಣ ನಂಗೆ ಅಡ್ಜಸ್ಟ್ ಆಪಿಲ್ಲ ಕಂಚದಲ್ಲ ಬಂಗಾಜಿ ಪಂಡ ನಮ್ಮ ಅವಳ ಕೊಂಕಣ್ ಏರಿಯಾ ಪಂಡ ಐತೆ ಮಹಾರಾಷ್ಟ್ರಡ್ಲ ಬಾಂಬೆ ಪಂಡ ಅವು ಕಡ್ಲ ತೀರನೆ ಮೂಲ ನಮ್ಮ ಕಡ್ಲ ತೀರನೆ ಅಂಚದ ಅಲ್ತಲ ಮುಲ್ತಲ ವಾತಾವರಣಕ್ಕೆ ಹೆಚ್ಚಿನದೆಲ್ಲ ವ್ಯತ್ಯಾಸ ಇಜ್ಜಿ ಬೊಕ್ಕ ಅವ್ಲ ಅಂಚೇನೆ ಬರ್ಸ ಈ ಸರಿ ಮಾತ್ರ ಇಚ್ಛೆ ಬೈದಿನ ಮೂಲ ಈಸ ಬರ್ಸ ಆಯ್ತ ಒಂದು ಆಜಿ ಆಜಿನ ತಿಂಗಳಿದ್ದ ಬರ್ಸ ನಡ್ತೊಂದು ಅಂಚ ಅಲ್ತಲ ಮುಲ್ತಲ ಕ್ಲೈಮೇಟ್ಗೆಲ್ಲ ತೊಂದರೆ ಇಚ್ಚಿ ಸರ್ ಇರೊಂಜಿ ತುಳುತ ಬಾರಿ ಮಲ್ಲ ಅಭಿಮಾನಿಂದು ಗೊತ್ತಾಂಡು ಬಾಂಬೆಡ್ದು ಇಡೆಗು ಬರ್ತದೊಂಜಿ ತುಳುತ ಪರೀಕ್ಷೆ ಎಲ್ಲ ಬರೆದ ಇಟ್ಟೊಂಜಿ ಎಡ್ಡೆ ಮಾರ್ಕ್ ಪಡೆದು ಪಾಸ್ಲ ಆಗ್ತಾರೆ ಎತ್ತ ಬಗ್ಗೆ ದಾದ ಪನ್ಪರ್ ಸರ್ ಬಾಲೆ ಇಂಜಿನ ಪಂಡ ಒಂಜಿ ಎಂಕ್ ಪುಟ್ಟನಾಗ ನಮ್ಮ ಫಸ್ಟ್ ಎನ್ನ ಬಾಯಿಡ್ ಬೈದಿನ ಅಪ್ಪೆ ಪಂಡದಲ್ಲಿ ಈದಿನ ಅವು ತುಳು ಭಾಷೆ ಇತ್ತೆ ಒಂಜಿ 10 ವರ್ಷ ಒಂಜಿ ನಮ್ಮ ತುಳುತ ವಿಚಾರ ಮಸ್ತ್ ಜನಕ್ಕಲು ಮಸ್ತ್ ಮಾತಾ ಕೇನರ್ಲ ತಿಕ್ಕೊಂಡು ಆಯ್ತ ಪೇಪರ್ಲ ಬೈದಿನ ಒಂಜಿ ಆಜು ವರ್ಷ ಹೊಡೆದು ಎಂಕಿ ಯಾರೋ ಒಂಜಿ ಪರಿಚಯ ಮಲ್ತು ಕೊಡ್ತೀರಿ ನಮ್ಮ ಈ ಟೈಮ್ಸ್ ಆಫ್ ಕುಡ್ಲ ತುಳು ಪೇಪರ್ ಅವು ಎಂಕೊಂಜಿ ಬರ್ರೆ ಕಡಪಡೊಂದಿದ್ದಾರೆ ನಮ್ಮ ಮುಂಬೈದ ಅಡ್ರೆಸ್ ಅವು ನಾನು ಓದಿನಾಗ ಎಂಕ್ ಭಾರಿ ಒಂಜಿ ಸಂತೋಷ ಆಂಡು ಅರೆ ಇಂಚಿನ ಪೇಪರ್ಲ ನಮ್ಮ ಭಾರತ ದೇಶಡು ಬರ್ಪುಂಡು ಅತ ಪಂಡದು ನನ್ನ ದುಂಬುಗ್ಲಾಯ್ಕ ಒಂಜಿ ರಸ್ತೆ ಎಡ್ಡೆ ತಿಕ್ಕೊಂಡು ಪನ್ಪಿನ ಅಂಜಿ ಉಮೇದ್ ಬರ್ತದೆ ಒಂತ ಸಂಬಟ್ಟು ಓಮನ್ ಡಿ ಅನ್ನೋರಿ ಪಲ್ಲಿ ಮಗೆ 60 ಎತ್ತಿ ಚಂದ್ರಾಸ್ ಪಂಡದು ಆಯ್ತು ತುಳು ಪರೀಕ್ಷೆ ಪಾಸ್ ಮಾಲ್ದೇ ಪಂಡದು ಎಂಕೊಂಚೂರು ಇಂಚೇನೆ ವರ್ತಮಾನ ತೆಗಿತಾನೆ ಅದಕ್ಕೆ ನಮ್ಮ ಈ ಒಂಜಿ ಕೊರೋನಾದಾದ್ರೆ ನಾನು 3 ತಿಂಗಳು ಮನಿ ಪಂದು ಇಲ್ಲಡ್ಕುದೊಂದುಪ್ಪನಾಗ ಎಂಕೊಂಜಿ ಏರ ಪಂಡರು ನಮ್ಮ ಎಂಚ ಒಂಜಿ ಸತೀಶ್ ಅಗ್ಪಾಲ್ ಪಂಡದು ಆರ್ನ ತುಳು ಕ್ಲಾಸ್ ಶುರು ಆತಂಡ ಈರಾಯ್ಕೆ ಬೊಟ್ಟ ಸೇರ್ಲಿ ತುಳು ನಮ್ಮ ಬಲ್ಯ ತುಳು ಕಲ್ಪುಗ ಪಂಡದು ಐಕ್ಯಾನ ಸೇರ್ದು ಎಂಕ್ ಆನ್ಲೈನ್ ಎಡೆ ಕಲ್ತ ಎಂಕ್ 2 ತಿಂಗಳು ಯಾನ್ ನಡುಟರ್ ಪಂಡದಲ್ಲೈತೆ ಅಂಚೆನೆ 2 ತಿಂಗಳು ಯಾನವನು ಮಾಸ್ಟರ್ ಪಂಡ ಊಲ ಭಾಷೆ ಏರ್ಲ ಪರಿಪೂರ್ಣತೆ ಎಂದು ಓ ಭಾಷೆ ಎರಗಲ ಪಂಡ್ರೆ ಆಪುಜಿ ಆಲೆ ಕೂಡ ಯಾನ್ ತುಳು ಬರೆಪಿನ ಓದಿನ ಆತೇನೆ ಯಾನ್ ಕಲ್ತೊಂದೆ ಪನ್ಪಿನ ಹೆಂಗೊಂಜಿ ಒಂಜಿ ಹೆಮ್ಮೆದ ವಿಷಯ ಆತನೆ ಈ ವಿಷಯ ನಮ್ಮ ಸೂರಿಂಜೆ ಗ್ರಾಮ ಒಡ್ಲ ಕೆಲವು ಜನಕ್ಕೂ ತೆರೆದಿತ್ತು ಅಂಚೆ ತೆರೆದು ಪುನಃ ಒಂಜಿ ದಿನ ಸಂಜೆ ಹೋಗ್ಬಿಟ್ಟು ಊಲ ನಮಗೆ ಎಡ್ಡೆ ಕೆಲಸ ಮಲ್ತ ನಾವು ಅಂಚೆನೆ ಸುಲಭಡು ಮಾಜೂಜಿಗೆ ಪನ್ಪಿನ ಒಂಜಿ ನೆಕ್ಕೊಂಜಿ ಒಂಜಿ ಆಧಾರ ಅಂಚೆನೆ ನಮ್ಮ ಪೊಂಗಾರ ದೇವಸ್ಥಾನಡು ಒಂಜಿ ತುಳುತ್ತ ಒಂಜಿ ಉದ್ಘಾಟನೆ ಆತದೆ ಆನಿ ಮಾತೆರ್ಲ ಸೇರ್ದಿತ್ತೇರು ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ದಯಾನಂದ್ ಕತ್ತಲ್ ಸರ್ಲ ಬತ್ತಿದ್ದೇರು ಸಂಜೆ ಹೋಗ್ಬಿಟ್ಟು ದಾನ ಹೆಂಗ ಆನಿ ಬರ್ರೆತ್ತನದ ಆತನ ದೇವರನ ಋಣ ಆನಿ ಏನಣ್ಣ ಏರ ಪಂಡಿರಿ ಇರು ಒಂಜ 5 ನಿಮಿಷ ಬತ್ತು ಪೋಲೆ ಪಂಡದು ಎಂಕೊಂಜಿ ಬೇತೊಂಜಿ ಒಂದು ಕೆಲಸ ಪೋರ್ಲತ್ತನ ಆಂಡ ನಾನಿ ಬತ್ತದ ವೇದಿಕೆ ಮಾತ ಬತ್ತಿ ಪೊತ್ತಾದ ಮಾತ ಆಂಡು ಅವು ಶುರುವಾದ ದಯಾನಂದ್ ಕತ್ತಲ್ ಸರ್ ಪಾತೀರಿ ಅದಕ್ಕೆ ಏನ್ ಪಂಡ ಎಂಕೊಂಚೂರು ಒಂಜಿ ಬೇತ ಕೆಲಸ ಅರ್ಜೆಂಟ್ ಪೋರಂಡು ಏನು ಪೋಪೆ ಬನ್ನ ಹಾಕಲಿ ಏನೋ ಉಂತ 2 ಶಬ್ದ ಪಾತೆರ್ದು ಪೋರ್ಲಿ ಆನಿ ಪಾತೆರ್ನ ಮಸ್ತ್ ಜನಕ್ಕೆ ಬಾರಿ ಒಂದು ಯಾನು ಉತ್ತೇಜನ ಕೊರ್ಲೆ ಕಾಂಡು ಎಲ್ಪ ಒಂಜಿ ವರ್ಷದ ಒಂಜಿ 2 ತಿಂಗಳು ತುಳು ಭಾಷೆನ ಕಲ್ತದ್ದು ಅವನು ಬರೆಯರ ಓದರೆ ಮಲ್ಪನಾಥ ಕಲ್ದಿರಡ ನಂಗೆ ತಲ ಒಂಜಿ ಬಾಕಿದ ವಿಷಯನೇ ಹತ್ತು ಪಣ್ಣದು ಐಡಿ ಬಾಗ ಕ್ಲಾಸ್ ಎಡ್ಡೆ ರೀತಿಯಲ್ಲಿ ದುಂಪುವರಾಣ್ ಅವು ಮಸ್ತ್ ಬಕ್ಕ ಅಂತೆ ವೈರಲ್ ಆತನ ಮತ್ತೆ ಎನ್ನ ವಿಡಿಯೋ ಮತ ಅವು ಟೀಗೆ ಎಂಜಿನಲ್ಲ ನಮ್ಮ ಎಡ್ಡೆ ಕೆಲಸ ಮಲ್ತಂಡ ಅವು ಒಂಜಿ ಎಡ್ಡೆ ಆಪುಣ ಪನ್ಪಿನಂಜಿ ಆಯ್ಕೆ ಒಂಜಿ ಆಧಾರ ಅಂತ ಪನ್ನೋಲಿ ಸರ್ ಇರ್ನ ಊರು ಬೊಕ್ಕ ಅಂಚನೆ ಏತ್ ಕಲ್ದಾರು ಪಂದು ಎಂಕ್ಲೆ ಮುಚ್ಚರು ಹೊಲಬು ತಿರುಪವಲಿ ಎಸ್ ಯಶೋಧರ್ ಪನೋಲಿ ಭಾರಿ ಖುಷಿತ ಸಂಗತಿ ಎನ್ನ ಎಜುಕೇಷನ್ ಒಂತೆ ಸ್ಟ್ರಗ್ಲಿಂಗ್ ಲೈಫ್ದ ಲೆಕ್ಕತ್ತಂದು ಶುರು ಟು ಎಂಕಲ್ನ ಇಲ್ಲು ಸೂರಿಂಜಿ ಕಲಡಕೋಲಿ ಪಂಡದು ಅವಳು ಎಂಕಲು ಮಸ್ತ್ ಸಾಗೋಲ್ಲಕಲು ಎಂಕಲು ಎಂಕಲ್ನ ಅಪ್ಪಮ್ಮಗೆ ಎಂಕಲು ಎಡಮ ಜೋಕುಲ ಅಂಡಲ್ಲ ಅದಕ್ಕೆ ಏತು ಜೋಕುಲು ತಂದಲ್ಲ ಪೂರಾ ಜೋಕುಲನ್ನ ಸಾಗೋಲಿಗೆ ಪಾಡ್ನ ಅಂಚಾದ ಸಾಗೋಲಿ ಮಲ್ತದೆ ಬಂಜಿ ಜಿಂಜೋಡು ಒಂದು ಪಣ್ಣದ ಅಂಚಾಜಿ ಅನ್ನ ಅಜ್ಜೇರು ಪಣ್ಣದ ಇದ್ದರಿ ಈ ದಾದ ಮಲ್ಪ ಕಲ್ತದು ಅಂಚ ಪಣ್ಣದ ಇಪ್ಪುನಾಗ ಬಕ್ಕ 5ನೇ ಕ್ಲಾಸ್ ಮಟ್ಟ ಯಾನು ಎಂಕಲು ಒಂಜಿ ಮಧ್ಯಾಡು ಶಾಲೆ ಹತ್ತನು ಸೂರಿಂಜಡದಾಗ ಶಾಲೆ ಹತ್ತಿಜಿ ಆ ಮಧ್ಯ ಶಾಲೆ ಆಯ್ತ ಪುದರ್ ತಂದು ವಿದ್ಯಾನಿಧಿ
ಪ್ರೈಮರಿ ಸ್ಕೂಲ್ ಪ್ರಾಥಮಿಕ ಶಾಲೆ ಪಂಡದು ಆ ಶಾಲೆಡ್ ಯಾನು 5ನೇ ಮುಟ್ಟ ಕಲ್ದೆ ಒಂಜಿ ಅಲ್ಪದ ಪೊಲ್ಲೆ ಇರ್ಬೇಕ ರಾಮ್ ಮಾಸ್ಟರ್ ಪಂಡದ ಅಕ್ಕಲ್ನ ಆಡಳಿತ ತೊಡುತ್ತುಂಡು ಬಾರಿ ಪೊರ್ಲುದ ಶಾಲೆ ಅದಕ್ಕೆ ಎಂಕ ಇಟ್ಟೊಂಜಿ ಗಣಪತಿ ಮಾಸ್ಟರ್ ಪಂಡದಿದ್ದರು ಮೆಟ್ರಿಕ್ ನಮ್ಮ 5ನೇ ಕ್ಲಾಸ್ ಕಲ್ಪರೆ ಬಾರಿ ಬಿಗಿತ ಮಾಸ್ಟ್ರ್ ಆರು ಕಲ್ಪವನ್ನು ಪಂಡ ನಂಗೆ ಇಂಗ್ಲೀಷ್ ಬರಂದಿನ ಆಗಿ ಬರೋಡು ಆ ರೀತಿ ಯಾರು ಕಲ್ಪಾದರು ಅಂಚಾನ ಅವಳು 5ನೇ ಮುಟ್ಟ ಪಾಸಾದ ಬೊಕ್ಕ ಏನನ್ನು ಇಲ್ಲಡೆ ಎಂಕಲ್ನ ಸಾಗೋಲಿದ ಮಸ್ತ್ ಹೆಚ್ಚೆತ್ತಿನಟ ಹತ್ರ ಎನ್ನ ಅಜ್ಜಿಯರ್ ನಕ್ಲು ಮತ್ತು ಕೂಡ್ದು ಪಂಡೇರಿ ನನ್ನ ಶಾಲೆ ಹೋಗಿನ ಕೊಡ್ಚಿ ನಿನ್ನ ಪಲಾಯನ ಮುಂಬೈ ಕಡಪುಡ್ಗ ಪಂಡದು ಏನನ್ನು ಸಾಗೋಲಿಗೆ ಉಂತಾಯಿರಿ ಯಾನ್ ಬಕ್ಕ ಒಂಜಿ 3 ವರ್ಷ 4 ವರ್ಷ ಮುಟ್ಟ ಊರುಡು ಸಾಗೋಲಿ ಮಲ್ತಿದ್ದೆ ಐಡು ಬಕ್ಕ ಏನ ಅಣ್ಣೆ ಕೂಡ ಪಿರ ಬತ್ತೀರಿ ಏನನ್ನು ಕೂಡ ಕಡಪುಡಿಯರಿ ಯಾನ್ ಅದಕ್ಕೆ ಪೋದು ಬೊಂಬಾಯ್ಡು ನಮ್ಮ ಒಂಜಿ ಇಲ್ಲ ಬರೀತ ರಾಜನ್ನೇ ಪಂಡದಿದ್ದಾರೆ ಆರ್ಯನನ್ನು ಬೊಂಬಾಯಿ ಲೆತಂಪೋನ ಎನ್ನ ಅಣ್ಣಗೆ ಭಾರತ್ ಬಿಜ್ಲಿ ಕಂಪನಿಡು ಬೇಲಾಪುರ ರೋಡ್ ಒಂಜಿ ಕ್ಯಾಂಟೀನ್ ಇತ್ತು ಆ ಕ್ಯಾಂಟೀನ್ಗೆ ಹೋಗಿ ಲೆತಂಬೋದು ಕುಲ್ಲ ಇರೋಳು ಶಾಲೆಗೆ ಕಡಪುಡ್ಕ ಪಂಡದು ಅಣ್ಣ ಅಲ್ಪ ಒಂಜಿ ಮುಟ್ಟೋಡು ಶಾಲೆದ ಅಂತಿನಟ ಹತ್ರ ಎಂಕ್ 3 ವರ್ಷ ಅವಲೇ ಕೆಲಸ ಮಲ್ತೆ ಅಂತೂ ಅವಳು 4 ವರ್ಷ ಒಂದು 3 ವರ್ಷ 7 ವರ್ಷ ಶಾಲೆಗೆ ದಾಂತೆ ಶಾಲೆಗೆ ಪೋರಾತಿಜೆ ಅದನ್ನಕ ಒಂಜಿ ದಿನ ರಾತ್ರಿ ಅಚಾನಕ್ ಎನ್ನ ರಡ್ ಫ್ರೆಂಡ್ಸ್ ನಕಲು ಮೂಲ ಊರುಡು ಒಟ್ಟುಗಿತ್ತಿನಕಲು ವೆಂಕಟ್ಲ ಐತಪ್ಪೆಲ್ಲ ಪಂಡದು ಏನನ್ನು ತುಯ್ಯರಂದು ಪ್ರೀತಿಡು ಬತ್ತದಿತ್ತೇರು ಅಕಲು ಒಂಜಿ ದಿನ ಕುಲ್ದು ಮನದಾನಿ ಪೋನಗ ಅಕಲ್ನ ಪುರ ಚಡ್ಡಿ ಅಂಗಿ ಪೊರ್ಲಗಂಟು ಮತ್ತು ಪಾಡ್ದು ಇದಿನದು ಅಕಲು ಫ್ರಿಜ್ದ ದೀತಿನ ಟೊಮೆಟೊದ ಲೆಕ್ಕ ತೋಜೊಂದಿತ್ತೇರು ಪೊರ್ಲಗಂಟು ಅಕಲೇನು ತೂದಿ ಎಂಕ್ ಮೊಕ್ಕಲು ಪುರ ಶಾಲೆಗ್ಲ ಪೋಂದುಲ್ಲೇರು ಎಂಕ್ ಮೂಲ ದಾಲಜಿ ಅನ್ಬತ್ತಿ ಕೋಂಟುಡುಲ್ಲೇದ ಪಂಡದು ಎಂಕೊಂಜಿ ಜಾಗರಣೆ ಬರ್ತದೆ ಅಂಚೆನ ಅಕಲು ಪುರ ಎಂಗೆ ಅಡ್ರೆಸ್ ಎಲ್ಲ ಮಾತ ಕೊರಿಯರು ಯೋಗಕ್ಷೇಮ ಪನ್ಪಿನ ಒಂಜಿ ಬಿಲ್ಡಿಂಗ್ ಉಂಡು ಅವು ಓಡದ ಲೆಕ್ಕಂಡು ಐಕ್ ಈ ತಾನೋಡು ಟ್ರೈನ್ ಬರ್ತದು ವೀಟಿಗೆ ಬರ್ತದು ವೀಟಿ ಹಿಡ್ದು ಬಸ್ ಬತ್ತದು 45 ನಂಬರ್ ಬಸ್ ಬತ್ತಂಡು ಅವು ಅಡೆಗೆ ಬರ್ಕೊಂಡು ಆಣಿ ಯಾನ್ ಕಾಂಡ ಬ್ಯಾಗೆಲ್ಲ ಕೊಂದು ಪೋನಾಗ ಹಾಕಲು ಹೆಂಗದ ಅದನ್ನ ಎಡ್ಡೆ ಒಂಜಿ ಯೋಗ ಬೈದಿನದ ನಾನಿ ಹಾಕಲು ಅಲ್ಪನೆ ಸಿಡಿಟ್ ಬಾಕಿಲ್ ಬತ್ತದು ಒಂದು ದಿತ್ತಾರೆ ಹಾಕಲು ಏನನ್ನ ಬಕ್ಕಲ್ಲಿ ಎತ್ತಂಪೋಯಿರು ಅದಾಗ ಕ್ಯಾಂಟೀನ್ ಕೆಲಸ ತಿಕ್ಕನ ಭಾರಿ ಸಮಸ್ಯೆ ಇತ್ತೇನೆ ಇತ್ತದ ಲೆಕ್ಕತ್ತು ಅಂಚಾದ ಹಿಂಗೆ ಒಂಜಿ ವಾರ ಹಾಕಲಿ ಕುಲ್ಲಾದು ಕುಡಂಜಿ ಕೊಟ್ಟು ಜಪ್ಪುನ ಜಾಗ ಮಾತ ಮಲ್ತು ಕೊಡ್ದಿಲ್ಲ ಬೊಕ್ಕ ಏನನ್ನ ಆ ಕ್ಯಾಂಟೀನ್ ಹಾಕಲಿ ತಿನ್ನಟ್ಟೆ ಕೆಲಸೋಗಿ ಸೇರಪ್ಪಾಯಿರು ಬೊಕ್ಕ ಒಂಜಿ ಎಂಕಲ್ನ ತೇವುದ ದೇವಪ್ಪನ್ಯ ಪಣ್ಣದು ಎನ್ನ ಪದಾರ್ಥ ಒರಿ ಅವಲಿತ್ತೀರು ಆರು ಏನನ್ನು ಲೆತ್ತಂಬೋದು ನೈಟ್ ಸ್ಕೂಲ್ಗೆ ಸೇರಾಯಿರು ಕರ್ನಾಟಕ ಫ್ರೀ ನೈಟ್ ಸ್ಕೂಲ್ ಪಣ್ಣದು ಅವು ಫ್ರೀ ಇತ್ತು ಬಣ್ಸಂಗದ ಅಕಲ ಮ್ಯಾನೇಜ್ಮೆಂಟ್ ದಂಡಾಡವು ನಡತಂದಿತ್ತು ಐಕ್ ಒಂಜಿ ಮುಕ್ಕಾಲ ಖರ್ಚಿಜ್ಜಿ ನಂಗೆ ಪೋರೆ ಕಲ್ಪಾರೆ ಅಲ್ತ ಪೊರ್ಲುದ ಮತ್ತು ಮ್ಯಾನೇಜ್ಮೆಂಟ್ ಎಲ್ಲ ಆತು ಲಾಯ್ಕತ್ತು ಅಲ್ತ ಮಾಸ್ಟ್ನಕ್ಲ ಒರಿಯೋಡ್ದರಿ ಬಿಗಿ ಇತ್ತು ಐಟು ಪುದರ್ ಪಂಡ್ಪುಣ್ಯ ಒಂಜಿ ಶಿಮುಂಜಿ ಪರಾರಿ ಪಣ್ಣದಾರು ಕನ್ನಡ ಕಲ್ಪೊಂದಿರು ಕೃಷ್ಣ ಶೆಟ್ಟಿ ಪಣ್ಣದಾರು ಮ್ಯಾಥಮೆಟಿಕ್ಸ್ ಕಲ್ಪೊಂದಿತ್ತೇರು ಅಂಚೆನ ಪೂರ ಬಿಗಿ ಬಿಗಿತ ಮಾಸ್ಟ್ನಗಳು ಇತ್ತೇರು ಎಡ್ಡೆ ರೀತಿ ಮಾತ್ರ ಪೋತಂಡು ಅಂಚೆ ಯಾನು 5ನೇದು ಪತ್ತದು ಮೆಟ್ರಿಕ್ ಮುಟ್ಟಲ್ಲ ಯಾನು ಎಂಕಲ್ನ ಕ್ಲಾಸ್ ಫಸ್ಟೇ ಬರೋದಿತ್ತೆ ಅವೇ ರೀತಿ ಯಾನು ಮೆಟ್ರಿಕ್ ಇಡ್ಲ ಬಾಂಬೆದ ನೈಟ್ ಸ್ಕೂಲ್ ಎಡಿ ನಾನು ಫಸ್ಟ್ ಬೈದೆ ಅದಕ್ಕೆ ಮಾರ್ಕ್ ಹೆಚ್ಚು ತಿಕ್ಕೊಂದಿತ್ತು 72% ಮಾರ್ಕ್ ತಿಕ್ಕಿದ್ದೆ ನಾನು ಬಾಂಬೆಡ್ ಫಸ್ಟ್ ಬತ್ತಿದ್ದೆ ಈ ಫಸ್ಟ್ ಬೈದಿನ ಆಧಾರೋಡು ಹೆಂಗೆ HR ಕಾಲೇಜ್ ಇಟ್ಟು ಫ್ರೀ ಕಾಲೇಜ್ದು ಅಡ್ಮಿಷನ್ ತಿಕ್ಕಿದ್ದೇನೆ ನಮ್ಮ ಬಾಂಬೆಡ್ ಮಸ್ತ್ ಜನ ಸೇಟ್ನಗಳು ಇತ್ತೇರು ಅಂಡ ಪದ್ಮಾಕರ್ ಗಂಭೀರ್ ನಕಲ್ತಿನ ಸೇಟು ಯಾನು ಇದ ಮುಟ್ಟ ಯಾನು ತೂತು ಯಾರಿತ ಈ ಲೋಕ ಇಜ್ಜೇರು ನಮ್ಮನ್ನು ಬುಡ್ದು ಪೋತೇರು ಅಂಡ್ಲ ಆರಿಗೆ ಇತ್ತೆಲ್ಲ ಯಾನು ಸದಾ ಋಣಿಯಾದುಲ್ಲೆ ಆರ್ನ ಕ್ಯಾಂಟೀನ್ಡ್ ಶಾಲೆ ಪೋಪಿನಗಲಿ ತೊಂದರೆಜಿ ಒನಸಗು ತೊಂದರೆಜಿ ಜಪ್ಪೆರೆ ಉನ್ನೆರ ತೊಂದರೆಜಿ ಅವಲಿ ಯಾನು SSC ಫಸ್ಟ್ ಕ್ಲಾಸ್ ಪಾಸ್ ಆದೆ ಹಿಂಗೆ ಫುಟ್ಬಾಲ್ ಗೊಬ್ಬನೆಟ್ಲ ಭಾರಿ ಇಂಟ್ರೆಸ್ಟ್ ಆಗಿ ಪೂರೇಕಲ ಆರೆ ಟೈಮ್ ಕೊರೊಂದಿತ್ತೇರು ಆರಿಗೆ ಜೋಕುಲು ಕಡಕ್ ಡ್ರೆಸ್ ಇಡು ಫುಲ್ ಟೈಟ್ ಅಂಗಿಡ್ ಬತ್ತೆರಡ ಭಾರಿ ಖುಷಿ ಬಾಂಬೆದ ಈತ ಸೇಟ್ನಾಗ್ಲೇನು ತೂತಾಡ್ಲೆ ಯಾನು ಗಂಭೀರ್ ಲೆಕ್ಕಲಿಂದ ಗಂಭೀರ್ ಲೆಕ್ಕ ಸೇಟ್ ಯಾರು ಪಂಡ ಆರು ಒಂಜಿ ದಿನಲ ಬೇರದ ಒಂದೆಟ್ಟು ಗಲ್ಲೆಡು ಕುಳಿದು ಜೇರು ದೊಡ್ಡ ಕೆಂದು ಜೇರು ಆರ್ನ ರಿಮೋಟ್ ಕಂಟ್ರೋಲ್ದ ಬೇರೆ ಅವು ಇತ್ತದ ಸೇಟ್ನಾಗ್ಲು ಏತಿ ಇಂಚ ಮಲ್ಪೇರಿಂದ ಇತ್ತ ಮಸ್ತ್ ಜನ ಅಂಚ ಮಲ್ಪೇರೆ ಶುರು ಮಾಡ್ತಾರೆ ರಿಮೋಟ್ಲಿ ಬೇರೆ ಮಲ್ಪೇರೆ ಅಂಡ್ ಆ ಟೈಮ್ ಅಂಚಿನ ಸೇಟ್ನಾಗ್ಲು ಯಾರ್ಲತ್ತಿಜೇರು ಅಂಚಾದ ಯಾನು ಅವ್ಲು ಕಲ್ತದ್ದು ಬೊಕ್ಕ ಕಲ್ತಾನೆ ಪಿರಾವದಿ HR ಕಾಲೇಜ್ ಇಡ್ತದ್ದು ಯಾನು ಅಲ್ತ ಬಿಕಾಮ್ ಕಲ್ತೆ ಉಂದಿಯನ್ನ ಎಜುಕೇಷನ್ದ ಕ್ರಮ ಇರೇ ಬನ್ನಿ ಸರ್ ಊರುಡು ಮಾತಿರಲ ಬಂಗದನೆ ಜೀವನ ಇತ್ತೀನಿ ಅಂತ ಈರ್ಲ ಪಂಡ ರೋಡು ಬಾರಿ ಬಂಗಡು ಬೆನ್ನಿಪುರ ಮಲ್ತೊಂದಿತ್ತಾರೆ ಪಂಡ ಅಂಚೆನೆ ಮುಂಬೈಗೆ ಪೋದಲ ಇರು ಕಲ್ಪನ ಪೊರ್ತುಡಾಡು ಬೇಲದ ಪೊರ್ತುಡಾಡು ಬಾರಿ ಬಂಗ ಬತ್ತಾರೆ ಬಂಪಿನ ಒಂಜಿ ಎಂಗ್ಲೆಗ್ಲ ಬಾರಿ ಎಂಗ್ಲೆಗ್ಲ ತಿರಿದು ಬತ್ತರು ಐತ ವಿಷಯ ಬಂತೆ ಪನ್ನೋರೆ ಎಸ್ ಪನವಲ್ಲಿ ಯಶೋಧರ್ ಬಂಗ ಬಂಡ ನಮ್ಮನ ಬಂಗಂದು ಹೆಂಗಿತ್ತೆ ಪನ್ನರ ಆಪಿಜಿ ಆ ಟೈಮ್ ಹೆಂಗೆ ಆತ ಸ್ಪಿರಿಟ್ ಇತ್ತು ಹೆಂಗೆ ಬಂಗದಂದು ಬಂದು ಯಾನು ಉಲ್ಲಾಸಡಿತ್ತೆ ದಿನಕ್ಕೆ ದಿನ ಯಾನು ಒಂಜಿ ಸ್ಫೂರ್ತಿ ಇಡುತ್ತೆ ಬಂಗ ಪಂಡ ಯಾನು ಸುರುಟು ಪೋಯಿನ ಒಂಜಿ 3 ವರ್ಷ ಅನ್ನನ ಕ್ಯಾಂಟೀನ್ ಇತ್ತೆ ಭಾರತ್ ಬಿಜಿಲಿದೆ ಅನ್ ಪನ್ಲೆಕ್ಕ
ಅವಳು ಹೆಂಗೆ ಉನ್ಪಿನ ತಿನ್ಪಿನ ಊಲ ಸಮಸ್ಯೆ ಎತ್ತಿಜಿ ಅಂಡ್ ಬತ್ತಿ ಬಕ್ಕ ನಮ್ಮ ಈ LICದ ಕ್ಯಾಂಟೀನ್ದ ಸೇರ್ನೆ ಇಡ್ಬೇಕ ಅವಳು ಒಂಜಿ ಸರ್ದಾಜಿನ ಕ್ಯಾಂಟೀನ್ ಇತ್ತನ ಅದಗದ ಇತ್ತದ ಸೇಟ್ನಾಗ ಲೆಕ್ಕತ್ತು ಅವಳು ಎಂಕ್ಲೆಗೆ ಒಂಜಿ 10-25 ಸ್ಟಾಫ್ಗೆ ಒಂಜಿ ಒಡಲ ಒಂದು ಸಾಂಬಾರ್ಲ 2 ಸ್ಲೇಸ್ಲ ಕಾಂಡೆ ಬೇತನೆ ಕೊರಂದಿರು ಮಧ್ಯಾಹ್ನ ಒಂಜಿ ಸಿಡಿಟ್ ದಾಲ್ ರೈಸ್ಲ ಎಂಗ್ಲಿಗೆ ಬೇತನೆ ಒಂಜಿ ಅಗ್ಗದ ಕ್ವಾಲಿಟಿದ ರೈಸನ್ನು ಮಲ್ತದ ದಿವಂದಿತ್ತೇರು ಅಂಚೆನೆ ಯಾನ್ ಅದಾಗ ಶಾಲೆ ಪೋಂದಿದ್ದಿನಟಾದ್ರ ಬೈಯಡೆಂಗೆ 5:30 ಗಂಟೆಗೆ 6 ಗಂಟೆಗೆ ಶಾಲೆಗೆ ಎಂಚಾನಲ ಮಸ್ಕ ಪಾಡೊಂದು ಎಂಚಾನಲ ಮಲ್ತೊಂದು ಪೋಂದುತ್ತ ಅದಾಗ ಸಿಡಿಟ್ ನಂಗೆ ಕುದುದು ಅವ್ಲು ನಮ್ಮ ಮಧ್ಯಾಹ್ನದ ಒರಿ ದಿನ ಈ ಪದ ಬಾಜಿ ಆಗ್ಲಿ ಹೆಚ್ಚ ಮಲ್ಕೊಂಡು ಹೆಂಗೆ ಪದ ಬಾಜಿ ಇಷ್ಟ ಕೆಲವರಿಗೆ ಅವು ಸೇರುಚಿ ಅಣ್ಣ ಹೆಂಗೆ ಲಾಯ್ಕ ಅಂದತೇನೆ ಆ ಪೂರಿ ಒರಿ ದಿನಲ್ಲ ಪದ ಬಾಜಿನ ತಿಂದದು ರಪ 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 ತಿಂದದು ನಮ್ಮ ಬಜಾರ್ ಗೇಟ್ ನಂಗೆ ನೈಟ್ ಸ್ಕೂಲಿಗೂ ಕಾರ್ದ ನಡಿಗೆಡೆ ಅದಾಗ ಇತ್ತದೆಲ್ಲಕ್ಕೆ ಮಾತ್ರ ಇತ್ತೇನೇನು ಅವು ಅದಾಗ ಪೋತಾ ಇರ್ತದೆ ಅದೊಂದು ಸ್ಪಿರಿಟ್ ಇತ್ತನು ಉಲ್ಲಾಸ ಇರ್ತದೆ ಶಾಲೆಗೆ 10 ನಿಮಿಷ ಇಡ್ಬೋದು LIC ಕ್ಯಾಂಟೀನ್ ಹಿಡ್ದು ಬಜಾರ್ ಗೇಟ್ ಇಡ್ಬೋದು ಮುಟ್ಟೊಂದಿತ್ತೆ ಈ ಪೂರಿ ಬೊಕ್ಕ ಬಾಜಿ ಒರಿ ದಿನ ತಿಂದದು ಅಂಚೆನೆ ಅವೇ ತಿಂದಿನಟ್ಟು ಪೋದು ಹೆಂಗೆ ವಿಠಲ್ದಾಸ್ ಚೆಂಬಾಡು ಜಪ್ಪೆರೆತ್ತೆ ಅವಳು ನಮ್ಮ ಒಂಜಿ ತುರ್ഞ്ഞದ ಸೀನ ಸೆಟ್ರ್ ಪಂಡಿದ್ದಾರೆ ಅವಳು ಇರುವ ಜೋಕುಲು ಜಪ್ಪೆರೆತ್ತೇರು ಆರೊಂಜಿ ದೇವರನ ರೂಪ ಆರು ಇತ್ತರ ಓಲು ಇತ್ತರಡೆಲ್ಲ ಆರ್ನ ಕಾರ್ನ ಸ್ಪರ್ಶ ಮಲ್ಪಡ ಆರು ಏನಡ್ ಮಸ್ತ್ ಸೀನಿಯರ್ ಇತ್ತಾರು ಈ ದುನಿಯೋಡು ಉಪ್ಪೈರು ಅಂಡಾರು ಒಂಜಿ ಈತು ಸಿಸ್ಟಮ್ಯಾಟಿಕ್ ಇತ್ತದಕ್ಕೂ ಅಂಚೆ ಫ್ರೀ ಜಪ್ಪೆರೆ ಮತ್ತೆ ಜಾಗ ಕೊಡ್ತಾ ಇರು ಆರು ಇರುವ ಜನಟೆಲ್ಲ ಒಂಜಿ ಮುಕ್ಕಾಲು ಗೆತನಂದ ಆ ಬಿಲ್ಡಿಂಗ್ ಆರ್ನ ಪಂಡ ದುಮ್ಮದ ಸೇಟ್ನಗಳು ಗುಜರಾತಿ ಸೇಟ್ನಗಳು ಮತ್ತೆ ಇಚ್ಛೆತೀನಿ ಆಕಳು ಎರಡೆಲ್ಲ ಒಂಜಿ ದೊಡ್ಡದ ಬಯಕೆ ಮಲ್ಪನಕ್ಲತ್ತು ಒಂಜಿ ಪಿಯುಂಡ್ ಆಕಳು ತರ್ಕೊಲ್ ಕೊರ್ದು ಬುರಿ 2 ಬಕ್ಕ 5 ವಿಷಯಕ್ಕೆ ಏನು ನಕ್ಲತ್ತು ಆಕಳು 10 ಗಂಟೆ ಬರ್ಪೇರೆ 5 ಗಂಟೆಲಿ ಹಾಕೊಂಡು ಪೋಪೇರಿ ಇತ್ತದ ಲೆಕ್ಕ ಅವಳು ರಾತ್ ಪಲ್ಲಿ ದಿನ ಪಲ್ಲಿ ಬಕ್ಕ ಕಂಪ್ಯೂಟರ್ ಅವು ಮತ್ತೆ ನಡತೊಂದಿತ್ತೀಜಿ ಆಕಳನ್ನ ಮತ್ತೆ ಕಾರ್ಬಾರಿ ಅಂಚೆ ಎಡ್ಡೆ ಸ್ಫೂರ್ತಿ ಹಿಡಿತೀರ ಆಕಳು ಬಕ್ಕ ಒಂಜಿ ವಿಶ್ವಾಸ ಸೀನಣ್ಣೆ ಪಂಡಾಗ್ಲಿ ಬೊಕ್ಕದಲ್ಲಕ್ಕೆ ಏನಾರ ಜೇಂಕುಲು ಅಲ್ಪ ಓಲೋಲು ಕುಲ್ಲುನ ಅಲ್ಪ ಇಡೇಟ್ ಮತ್ತು ಚಡ್ಡಿನ ನಮ್ಮ ತಲೆ ಬಿತ್ತಿಜಾದಾಗ ನಮ್ಮ ಒಂಜಿ ಮಂದಿರ್ನ ಮತ್ತು ಮುಂದೆ ತಲ್ಲದು 7:30 ಗಂಟೆಗೆ ಲಕ್ಕೊಂದು LICದ ಕ್ಯಾಂಟೀನ್ ಪೋಂದಿತ್ತ ಅಂಚ ಬತ್ತದವ್ಲು ನೀರ್ ಉಂಡತೆ ನೀರಿಡು ಇಲ್ಲಿ ಪೈಪುಡು ಚೂರು ನೀರು ಬರೋದು ನೈಕ್ ಒರಿ ಲೈನ್ ತಾಗದ ಐಟಿ ಮೀಯೋಡು ಅದಾಗ ಎನ್ನ ಬಂಜಿ ಉಂಡತೆ ಬೆರಿಕ್ ತಾಗೊಂದಿತ್ತು ಉಲಾಡು ಪಂಡ ನಮ್ಮ 6 ಗಂಟೆ ಪೂರಿಲ ಬಾಜಿಲ ತಿಂದು ಪೋತಿನ 9:30 ಗಂಟೆಗೆ ಶಾಲೆ ಬಿಡ್ದು ಬತ್ತು 10 ಗಂಟೆ ಮೀಪಿನ ಅಂಚನೆ ಪೋದು ಜಪ್ಪೋಡು ಅದೇ ಇವಂಗೊಂದು ಸಮಸ್ಯೆ ಹೊಂದಿತ್ತು ಅಡೆ ನಮ್ಮ ಈತ ಬಜಿ ಬಂಜಿಟ್ಟು ನಮ್ಮ ಕಾಂಡೆ ಬಕಾಯನ ರಡ್ಡು ಸ್ಲೇಸಿಲ ಒಂಜಿ ಒಡಲ ತಿಕ್ಕಿನಂಗೆ ಬಕ್ಕದಾಲಜ್ಜಿ ಅಂಚ ಈತದ ಲೆಕ್ಕ ಈತ ನಂಗೆ ಬೋರ್ಡ್ ತಿನ್ನ ದೇವರನ್ನ ದಯಟು ಕೊಡ್ತೇರು ಮತ್ತು ತಿನ್ಪ ನಮ್ಮ ಆ ಟೈಮ್ ಎಂಚಿನ ಬೋರ್ಡ್ ಮಾದ ಆ ಟೈಮ್ ಅಂಚತ್ತೀನಿ ಹೆಂಗೆ ಮಸ್ತ್ ಡಿಫಿಕಲ್ಟ್ ಟೈಮ್ ಪಂಡ ಎನ್ನ ಆಹಾರದ ವಿಷಯಡು ಹೆಂಗೆ ಅವೇ ಟೈಮ್ ಇತ್ತನು ಬೊಕ್ಕ ಹೆಂಗೆ ಅವರ ML ಹಾಸ್ಟೆಲ್ಗೆ ಇಂಚೆನೆ ಎನ್ನ ಒಂಜಿ ಶ್ರೀಧರ್ ಪಂಡಿತಿತ್ತೇರು ಕುಲ್ಲಂಗಾಲ್ದ ಅಲ್ಲಿ ಏನನ್ನು LIC ನಮ್ಮ ಗಂಭೀರ್ನ ಕ್ಯಾಂಟೀನ್ ಸೇರಪೇರ್ಗ ಶ್ರೀಧರ್ ಪಂಡ ಭಾರಿ ಆರ್ಲ ಚಲಾಕದ ಜನ ಎನ್ನ ತಿದಮೇರ್ನ ಮಗೆಯವು ಆರವಿನ ಸೇರನ್ಕ ಹಿಂಗೆ ಅವಳ ಬೊಕ್ಕ ಹೆಂಗೆ ಉನ್ಪಿನ ತಿನ್ಪಿನ ಸಮಸ್ಯೆ ಒಂಜಿ ಕಡಿಮೆ ಆದ್ಪೋಣು ಅಂಚದು ಎನ್ನ ಬಂಗದ ಟೈಮ್ ಪಂಡ ಹಿಂಗೆ ದೊಡ್ಡ ಇನ್ಕಮ್ ಅತ್ತು ಬಂಜಿಗೆ ತೊಂದರೆ ಅದು ಏನು ಕೆಲಸ ಮಾಡ್ತೀನಿ ಮಂದ ಈ ಟೈಮ್ ಬಿಡ ಐಡ್ ಬೊಕ್ಕ ಓಲೋಲಿ ಇತ್ತ ಉನ್ಪಿನ ತಿನ್ಪಿನ ಹೆಂಗಿದ್ದಲ್ಲ ಆತು ಬಂಗ ಬೈದಿಜ್ಜಿ ದೊಡ್ಡದ ಪ್ರಶ್ನೆ ಆದಾಗ ದೊಡ್ಡದ ನಂಗೆ ಆಶೆಲಜ್ಜಿ ದೊಡ್ಡದ ರುಚಿಲಜ್ಜಿ ಅಂಚ ಇತ್ತು ನಾವು ಆ ಟೈಮ್ ಅಂಚಿನ ಪರಿಸ್ಥಿತಿ ಹೆಂಗೆ ಬಂಗ ಪಂಡ ಉಪನೋಲಿ ಸರ್ ಇರ್ನ ವೈವಾಹಿಕ ಜೀವನದ ಬಗ್ಗೆ ಒಂಚೂರು ರಡ್ಡು ಪಾತೆರನ್ನು ಪನ್ಲೆ ಹಾಂ ಶ್ರುತಿ ಒಂದುಲ ಒಂಜಿ ಎಡ್ಡ ವಿಷಯನೇ ಹೆಂಗೆ ಪನರೆ ಭಾರಿ ಒಂಜಿ ಇಷ್ಟ ಆಪಣಿ ಈ ಸಬ್ಜೆಕ್ಟ್ ಯಾನ್ HR ಕಾಲೇಜಿಡು ಫೈನಲ್ ಇಯರ್ BCom ಉಡುಪುನಗನೆ ಹೆಂಗೊಂಜಿ AC ಸೆಟ್ರ್ ಪಂಡದು ನಮ್ಮ ಸಂಬಂಧದಾರೆ ಆರೊಂಜಿ ಭಾರತ್ ಬಿಜಿಲಿಡು ಒಂಜಿ ಕಂಪನಿಡು ಒಂಜಿ ಕೆಲಸ ಮಲ್ತ್ಕೊರಿಯರು ಒಂಜಿ ಕ್ಲರಿಕಲ್ ಪೋಸ್ಟ್ ಅದು ಅಕೌಂಟ್ಸ್ ಅಸಿಸ್ಟೆಂಟ್ ಪಂಡದು ಅವು ಮಸ್ತ್ ದೂರ ಆತು ನಾನು ಆ ಟೈಮುಡು ನಮ್ಮ ಮಕ್ಕಳಿಗೆ ಕೆಲಸ ತಿಕ್ಕೊಂಡು ಭಾರಿ ಮಲ್ಲ ಒಂಜಿ ವಿಶೇಷತೆನು ಭಾರಿ ಬಂಗದ ಬೇರ ಅಂಚಾದ 6 ಕೆಲಸ ತಾಗೈರ ಆ ಕೆಲಸ ಯಾನ್ ML ಹಾಸ್ಟೆಲ್ ಇತ್ತದು ಬೇಲಾಪುರ ರೋಡ್ ಕೆಲಸ ಹೋಗಿ ಎಂಚ ಪೋಪಿನಿ ಪಂಡದು ಒಂಜಿ ಸಮಸ್ಯೆ ಇಡುಪುನ ಎನ್ನ ಮರ್ಮಲು ವಸಂತಿ ಬಕ್ಕ ವಿಠಲಣ್ಣೆ ಪಂಡದು ವಿಠಲಣ್ಣೆ ಇತ್ತು ಇಜ್ಜೇರು ನಮ್ಮಡಪ್ಪ ಆಂಡಲ 6 ಎಂಕ್ಲಿಗೆ ಆಶ್ರಯ ಕೊಡ್ತು ಅವಳು ಏನನ್ನು ಒಂತೆರ ಮಲ್ತಾರೆ ಮೂಲುಂಡು ಹೊಡ್ದು ಬಕ್ಕ ಹೆಂಗೆ ಅಡೆಪೋರೆ ಭಾರತ್ ಬಿಜಿಲಿ ಪೋದ ಕೆಲಸ ನಮ್ಮ ಆ ಕಂಪನಿಗೆ ಕ್ಲರಿಕಲ್ ಪೋಸ್ಟಿಗೆ ಪೋತಿ ಕೆಲಸ ಮಲ್ಪರೆ ಹೆಂಗೆ ಅನುಕೂಲ ಅಣ್ಣ ಅಗ್ಲನ ಬಸ್ ಇತ್ತು ನೈಟ್ ಪೋಂದಿತ್ತೆ ಬರೋದಿತ್ತೆ ಬಣ್ಣಗ ದಾನೆ ಅಂಡಿ ಎಂಗ್ಲನ ಮರ್ಮಲ್ನ ಕಂಡನೆ ವಿಠಲ್ ಸೆಟ್ರನ ಮರ್ಮಲ್ ಆ ಇಲ್ಲಡು ಉಂತೊಂದಿತ್ತಲ್ಲ ಆಲ್ನ ಪುದರ್ ಜಯಂತಿ ಪಂಡದು ಇಂಚೇನು ಉಂತೊಂದು ಉಪ್ಪನಾಗ ಹೆಂಗೆ ಕಾಂಡೆ ಬೋಡನ ಪಿತಾಡೊಂದು ಪೋನಾಗ ಲಾಯ್ಕದ ಮತ್ತು ಚಪಾತಿ ಅವನ್ ಮತ್ತು ಮಲ್ತು ಕೊರ್ನಾಗ ಒಂಜಿ ಎಂಕ್ಲೆಗೆ ಒಂಜಿ ಮೋಖದ ನಮೂನಿ ಸುರುಟು ಪ್ರಾರಂಭ ಆಡ ಅಪಗಂಡ ಇದನ್ನ ಲವ್ ಮ್ಯಾರೇಜ್ ಅದೇ
ಲವ್ ಮ್ಯಾರೇಜ್ ಎಂದೇ ಪನೊಲಿ ಪಂಡ ಹೆಂಗೆ ಮದ್ಮೆ ಆಪಿನ ತದಗೆ ಏನಡ ತಾಕತ್ತಲತ್ತಿಜಿ ಅಂಚಿನ ಉತ್ಪತ್ತಿಲತ್ತಿಜಿ ಅತ್ತದೊಂಜಿ ಸಂಸಾರ ನಡಪುಡ್ ಅಂಚಿನ ಒಂಜಿ ಧೈರ್ಯಲೇ ನಡತ್ತಿಜಿ ಆಂಡ ಈ ಮೋಕ್ಯಾನ ಮನುಷ್ಯಗೆ ನಮ್ಮ ಆರ್ಥಿಕ ಪರಿಸ್ಥಿತಿ ಅಜಿನ ವಾಸ್ತವಿಕ ಪರಿಸ್ಥಿತಿ ಒವೆನ್ನ ತೂಪುಜಿ ಮುಂದೇನು ಪೂರಾ ಜಂಪ್ ಮಲ್ತಂದವು ತುಂಪೋಪುಣ ಅವೇ ರೀತಿ ಯಾನ್ನ ಪೋದು ಈ ಆಂಡ ಲವ್ ಮಲ್ತದು ಆಲೆಗ್ಲ ಏನಡ ಒಂಚೂರು ಆವನ್ ತೋಜಿಂಡು ಅಕುಲು ಏನಡ್ದು ಏತೋ ದುಮ್ಮಿತ್ತಿನ ಅಕ್ಲೆಗೆ ಅಲ್ನ ಪಪ್ಪನ ಶಾಪುಡು ಗುಲ್ಬರ್ಗಡು ಸ್ವಂತ ಹೋಟೆಲ್ ಇತ್ತನ ಮಾಬಲ್ಲಣ್ಣೆ ಪಂಡದು ಆರ್ನ ಹೋಟೆಲ್ಡು ಮೊಕ್ಕಲು 10 ಜನ ಜೋಕ್ಲೇಡು ಮೋಲು ಹಿರಿಯಾಯಿನಾಲು ಪೊಣ್ಣು ಅಕ್ಲೆಗೆ ಒಂಜಿ ಸಮಸ್ಯೆ ಎತ್ತನ ನನ್ನ ಒರ್ತಿಗ್ಲ ಇದ ಮಟ್ಟ ಮದ್ಮೆ ಆಜಿಡ ನನ್ನ ಎಂಚ ಮಲ್ಪುನ ದಾದ ಪನ್ಪಿನ ಬಣ್ಣ ಒಂಜಿ ಉಂದೇಟ ಹತ್ರ ಅಕುಲು ಎನ್ನ ಉತ್ಪತ್ತಿ ದಾಲ ಇಜ್ಜಿಡ್ಲ ನಿಂಬೆ ಆನು ಎಡ್ಡಲ್ಲೇ ಬುದ್ಧಿ ಲಾಯ್ಕೊಂಡು ಬಂದದು ಈತನೇ ಎನ್ನದು ಅಕ್ಲ ಹೋಟೆಲ್ದ ಸೇಟ್ನ ಮಗಲೇನು ಬೊಕ್ಕ ಮೊಲ್ಲ ಒಂಚೂರು ಕಾರ್ದ ಒಂಚೂರು ಉಂದುತ್ತಾನ ಅವ್ಲು ಹಾಕ್ಲಿಕ್ಕೆ ದಾತನ ಉಂದಾಣದು ಎಂಕ ಕಾರ್ ಬೇನೆ ಅಲ್ನ ಎನ್ನ ಈ ಲವ್ ತೌಂದೆಟ್ಟಿ ಎಂಕ ಕಾರದ ಗೋಚರಣೆ ಬೈತಿಜಿ ಅವು ಇದ ಮುಟ್ಟಲೆ ಎಂಕ ಇಜ್ಜಿ ಆನಿ ಲವ್ ಆದೀನಿ ಲವ್ ಇಜ್ಜಿಂದತ್ತು ಇನಿಲ ಎಂಕ್ ಅಲ್ಲೇ ಕಾರ್ ಬೇನೆ ಉಂಡು ಪನ್ಪಿನ ಹೆಂಗೊಂಜಿ ಮನಸ್ಸಿಗೆ ಏಪಲ ಬೇನೆ ಕೊಡ್ತೀನಿ ಅಜ್ಜಿ ಆಂಡ ಅಕುಲು ಆ ಹೋಟೆಲ್ದ ಮಗಲೆನ್ನ ಎಂಕ್ ಅವಲ ಹಾಲು ಬಾರಿ ರೂಪಡ್ ಮಾತ ಪೊರ್ಲು ಆಲೆನಂಜಿ ಪಂಡ ಎಂಕ ಅವು ತಿಕ್ಕಿದೀನಿ ಅನ್ನೊಂಜಿ ಪುಣ್ಯ ಅಂದ ಪನ್ನೊಲಿ ಬೊಕ ಎನ್ನೊಂಜಿ ಮದ್ಮೆದ ಒಂಜಿ ಎಂಕ್ ಟರ್ನಿಂಗ್ ಪಾಯಿಂಟ್ ಅದು ಬೈದಿನ ಆ ಮದ್ಮೆನಾಗ ಎನ್ನಂಗೆ ಎಂಕಕ್ಕೆ ಸಂಬಳ ತಿನ್ 375 ರೂಪಾಯಿ ಐಟ್ 40 ರೂಪಾಯಿ ಬಸ್ಗೆ ತಗ ಹಾಕಲು ಕಂಪನಿದ ಹಾಕಲು ಕಟ್ ಮಲ್ ತಂದಿತ್ತೇರಿ 335 ರೂಪಾಯಿ ತೆಗೆದನ್ ಆಂಡಲ ಏನೊಂಜಿ ಡೇರಿಂಗ್ ಮಲ್ತೆ ಪಂಡ ಲವ್ ಬಂದಾಗ ಮನುಷ್ಯ ಕಣ್ಣು ತೋಚಿಗೆ ಅಂಚಿನ ಸಮಸ್ಯೆ ಯಾನ್ ಮದುಮೆ ಅಕ್ಕುಲ್ಲ ಎಂಕ ಪೊಣ್ಣು ಕೊರಿಯರು ಇಲ್ಲದಕ್ಕಲು ಎಂಚ ಸಪೋರ್ಟ್ ಮಾಡ್ತೀರಾ ಎನ್ನ ಇಲ್ಲದಕ್ಕಲು ಅದ ಎನ್ನ ಇಲ್ಲದಕ್ಕಲು ಎನ್ನ ವಿಷಯ ಹೆಚ್ಚ ಒಂಜಿ ಒಂದೇಟ್ ಇತ್ತೀರಿ ದಾದ ಅಪ್ಪೆನಂದು ಪಂಡ ಎನ್ನ ಮರ್ಮಲ ಅವೇ ಇಲ್ಲಾಡಿ ಇತ್ತಿನಟ ಆತರ ಏನನ್ನು ಕೇನ್ ನಕಲಿತ್ತೀನಿ ಅಪ್ಪೆ ಇತ್ತೇರಿ ಆರು ಅಂತ ಅಸೌಖ್ಯಡು ಮತ್ತೆ ಇತ್ತೇರಿ ಅಂಚಾದ ಎನ್ನ ಅಕ್ಕಗ ಪೂರ ಅವು ಡಿಸಿಷನ್ಗೆ ತನ್ನತ್ತನ ಅಕ್ಕನ ಮಗಲ ಅವು ಇಲ್ಲಾಡ್ತೇಲಿ ಎನ್ನ ಮರಮಲ್ಲಿ ಅಂಚಾದ ಪುನಗ ಉಂದೆ ಕೊಂಜಿ ಬಲ ಅಲ್ತಿರ್ದು ಆಟೋಮೆಟಿಕ್ ಬತ್ತು ಪೋತೀನಿ ಎಂಕದಲ್ಲ ಇಟ್ಟು ಸಮಸ್ಯೆ ಆತಿಜಿ ಒಟ್ರ ಅಕ್ಕಲು ಕೊರ್ಪೆರೆ ಇಚ್ಛೆ ಪಂಡದಿತ್ತೀನಿ ಆ ಪೊನ್ನಣ ತಮ್ಮಲೆಲ್ಲ ಅವಲೇ ಎತ್ತಿನಟ್ಟ ಹತ್ರ ಅವು ಮಾತ ಸರಿ ಕೊಡ್ದು ಬೈತೀನಿ ಹೆಂಗೆ ಇನ್ಕಮ್ ಇಜ್ಜಿಡ್ಲ ಎನ್ನ ಬುದ್ಧಿ ಸರಿ ಉಂಡತ ಲಾಯ್ಕ್ ಕಲ್ತೊಂದುತ್ತೆ ನನ್ನ ದುಮ್ಮುಗಣ್ಣಲ್ಲಿ ಎಡ್ಡೆ ಅವೇ ಪನ್ಪುನಂಜಿ ವಿಶ್ವಾಸಡೆಲ್ಲ ಕೊರ್ದು ಪೋಡಿ ಹೆಂಗೆ ಈತ ಆಯ್ತ ಧೈರ್ಯನೇ ಬರ್ಪು ಎಂಚ ಆತನ ಬಂಡದು ಪಂಡ ಅಲ್ಲಿಗೆ ಆತು ಪೊದ್ದು ಮಾತ ಬರಂದುತ್ತು ನಾಲ್ ಆತು ಕೊರ್ಲುಲ್ಲ ಇತ್ತು ಋಣಾನ ಬಂದ ಅಂದ ಪಣ್ಣೋಲಿ ಅಂಚಾದ ಉಪ್ಪನಾಗ ಇನ್ನೆನ್ನ ಲೈಫ್ ಒಂಜಿ ಮದ್ಮೆದ ಒಂಜಿ ಟರ್ನಿಂಗ್ ಪಾಯಿಂಟ್ ಸರ್ ಇರ್ನ ವಿದ್ಯಾಭ್ಯಾಸದ ವಿಷಯ ಮದ್ಮೆದ ವಿಷಯ ಎಂಕ್ಲು ತೆರಿಯ ಐದು ಬೊಕ್ಕದ ಬಿಸ್ನೆಸ್ ಲೈಫು ಅವು ಎಂಚ ಸ್ಟಾರ್ಟ್ ಆದದು ಐತ ಬಗ್ಗೆ ಒಂಜಿ ರಟ್ಟು ಪಾತ್ರ ಯಶ್ ಯಶೋಧರ್ ಎಂಗೆಲ್ಲ ಸುರುತ್ತ ಲೈಫ್ ಒಂಚೂರು ಬಂಗನೆ ಇತ್ತು ಒಂಜಿನ ಅದು ಎಂಕದಾಗ ಮದುಮ್ಯಾನಾಗೆ ಸರಿ ಕಟ್ಟಿ ಕೆಲಸ ಲತ್ತಿಜಿ ಐದು ಬಗ್ಗೆ ಇಟ್ಟು ದಾದನಲ್ಲಿ ಒಂಜಿ ಕಾರ್ಬಾರ್ ಮಲ್ಪೊಡು ಪನ್ಪಿನ ಒಂಜಿ ಛಲ ಇತ್ತು ನಾಂಡ ಹೋಗ್ಲ ತಾದಿ ತಿಕ್ಕಂದೆ ದಾಲಾಪುಜಿ ಅಂಚಾದಪ್ಪನಾಗ ಎನ್ನ ತಿದ್ದಮೇರ ನಮಗೆ ಮೋಹನ್ ಶೆಟ್ಟಿ ಪಂಡದು ಇಂಟರ್ನ್ಯಾಷನಲ್ ಸ್ಟೂಡೆಂಟ್ಸ್ ಹಾಸ್ಟೆಲ್ ಪಂಡದು ನಮ್ಮ ಚರ್ಚ್ಗೆ ಇಟ್ಟಿಡು ಆಟ ಒಂಜಿ ಯೂನಿವರ್ಸಿಟಿ ಹಾಸ್ಟೆಲ್ದೆಲ್ಲ ಕ್ಯಾಂಟೀನ್ ಇತ್ತು ಅವೇನು ಪಂಡೆ ಮೂಲಿಯರ್ಲ ತುಳಿಯರ ಮತ್ತು ಇಜ್ಜಿ ಮಾರ ಒಂಚೂರು ಬತ್ತು ತೂಪನ ಪಂಡದು ಯಾನ ಅಂಚ ಹೆಂಗೊಂಜಿ ಬ್ರೇಕ್ ತಿಕ್ಕಂಡಲ್ಪ ಅವು ಕ್ಯಾಂಟೀನ್ ಆತು ಐಟದಲ್ಲ ಹೆಚ್ಚ ನಮ್ಮ ಕಾರ್ಬಾರ್ ಮಲ್ದಜ ಆತು ಎಡ್ಡೆಲ್ಲ ನಡ್ತಾ ಉಂಟು ಜಾಂಡಲ್ಲ ಹೆಂಗೊಂಜಿ ಬಿಸ್ನೆಸ್ಗೆ ಪೋಪಿನ ತಾದಿ ಅಲ್ಪತ್ತನು ಬೊಕ್ಕ ಹೆಚ್ಚ ಸಮಯ ನಡತ್ತಿಜಿ ಅಂಚೆನೆ ಬೊಕ್ಕ ಇದು ಬೊಕ್ಕ ಏನೋ ಒಂಜಿ ಒಂದು ಕೆಲವಣ್ಣಿ ಮಂಡಲದ ಒಂಜಿ ಸ್ಟೂಡೆಂಟ್ಸ್ ಹಾಸ್ಟೆಲ್ದ ಮೆಸ್ ನಡಪುಡಿಯೆ ಅಂಚ ಬೊಕ್ಕ ಸುರುಟದ ಎಂಕ್ಲೆ ಇಲ್ಲದಲ್ಲ ಮಾತ್ರ ಸಮಸ್ಯೆ ಇತ್ತು ಕೆಲವು ಕೊಡ್ಡಿ ಎಂಕುಲು ಬಾಡಿಗೆದ ಇಲ್ಲಾಡುತ್ತ ಅದಕ್ಕೆ ಎಂಕ್ಲಿಗೆ ಇಲ್ಲು ಕೊರಲು ಒಂಜಿ ಬಾಬು ಶೆಟ್ಟಿ ಪಂಡದು ಇತ್ತೇರು ಆರು ಎನ್ನ ಕ್ಲೋಸ್ ಫ್ರೆಂಡ್ ಆರು ಯೂನಿವರ್ಸಿಟಿ ಕ್ಯಾಂಟೀನ್ ಪುನಃ ಎಂಕಲ್ ಒಟ್ಟಿಗೆ ಮತ್ತೊಂದು ಉಂತಾರೆತ್ತ ಆರು ಹೆಂಗೆ ಫ್ರೀ ಇಲ್ಲೆಲ್ಲ ಕೊಡ್ತಿತ್ತೇರು ಆ ಇಲ್ಲು ಆ ಟೈಮ್ ಆರು ಕೊಡ್ತೇರು ಇತ್ತಾಯ್ಕು ಆರಿಗೆ ಮಸ್ತ್ ಯಾನು ಕೃತಜ್ಞ ಆದುಲ್ಲೆ ಆ ಇಲ್ಲಾಡ ಬೊಕ್ಕ ಎಂಕಲು ಒಂಜಿ ಕಾಜು ಪಾಡ ಪಂಡದಲ್ಲೂ ಸ್ವಂತ ಇಲ್ಲ ಮಲ್ತ ಐಡು ಬೊಕ್ಕ ಒಂತೆ ಪ್ರಗತಿ ಆನಗ ನಮ್ಮ ಒಂಜಿ ಗೋಪಿಕರಾಮ್ ಪಂಡದ ಅವಳು ಒಂಜಿ ಮಲ್ಲ ಒಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ಫ್ಲ್ಯಾಟ್ ಮಲ್ತ ಈ ಮದುವೆ ಅದು ಒಂಜಿ ಟರ್ನಿಂಗ್ ಪಾಯಿಂಟ್ ಪಂಡ 1980 23 ಮಾರ್ಚ್ ಎಂಕಲ್ನ ಮದುವೆ ಆತಂಡೆ 81 ಜನವರಿಗೆ ಎಂಕ್ಲೆಗೆ ಒಂಜಿ ಪಟ್ನಿ ಕಂಪ್ಯೂಟರ್ದ ಒಂಜಿ 4 ಜನದ ಒಂಜಿ ಇಲ್ಲಿ ಒಂಜಿ ಕ್ಯಾಂಟೀನ್ ಒಂಜಿ ಜೋಶಿ ಪಂಡದ ಆರ್ನ ಮುಖಾಂತರಡು ಒಂಜಿ ನಮ್ಮ ಕೃಷ್ಣಣ್ಣನ ನನ್ಕೆ ಜಯ ಶೆಟ್ಟಿ ಪಂಡದಿತ್ತೇರಿ JY ಶೆಟ್ಟಿ ಬಂದ್ಬೇರ ಆರ್ನ ಮುಖಾಂತರಡು ಒಂಜಿ ಕ್ಯಾಂಟೀನ್ ಹೆಂಗೆ ತಿಗಡು ಆ ಕ್ಯಾಂಟೀನ್ ಒಂಜೇ ಜನತ ಅಂಡಲ ಅವು ಹೆಂಗೊಂಜಿ ಕ್ಯಾಂಟೀನ್ ಲೈನಿಗೆ ಪೋಪಿನ ಒಂಜಿ ತಾದಿಪತ್ತನ ಐಕೆ ಸುರುಟಿಯನ್ನು DK ಕ್ಯಾಟ್ರರ್ಸ್ ಪಂಡದ ಒಂಜಿ ಪುದರ್ದು ಇದ ಕ್ಯಾಂಟೀನ್ ಚಾಲು ಮಲ್ತೆ
ಐಟಿ ಅನ್ನ ಪಲಾಯನ ಮಗೆ ಬೊಕ್ಕ ಒಂಜಿ ಅನ್ನ ಅಕ್ಕನ ಮಗೆ ಯೋಗೇಶ್ ಚಂದ್ರಾಸ್ ಅಕ್ಕುಲ್ ಮಾತ ಇತ್ತರ ಒನ್ ಮ್ಯಾನ್ ಶೋತ ಕ್ಯಾಂಟೀನ್ ಅಂಚವು ಕೆಲವು ಸರ್ತಿ ಕೆಲವು ವರ್ಷ ನಡ್ಕೊಂಡು ಪೋನಾಗ ಬೊಕ್ಕ ಬೊಕ್ಕ ಅಕ್ಕುಲು ಒಂಚೂರು ನಮ್ಮ PCS ಟೆಕ್ನಾಲಜಿ ಪಂಡದ ಒಂಜಿ ಕಂಪನಿ ಮಲ್ತಿನ ಔನ್ಲೈನ್ ಕ್ಯಾಂಟೀನ್ ಕೊರಿಯರ್ ಐಟ್ ಬೊಕ್ಕ ಸೀಪ್ ಜೋಡಿ ಕ್ಯಾಂಟೀನ್ ಅವ್ಲ ಕೊರಿಯರ್ ಬೊಕ್ಕ ಅಕ್ಕುಲಿ ಅನ್ನೊಂಜಿ ಅಕ್ಕಲ್ನ ಕಂಪನಿದ ಪಟ್ನಿ ಕಂಪ್ಯೂಟರ್ದ ಅಕ್ಕುಲು ಅಶೋಕ್ ಪಟ್ನಿ ಗಜೇಂದ್ರ ಪಟ್ನಿ ಬೊಕ್ಕ ನರೇಂದ್ರ ಪಟ್ನಿ ಬಂದು ಮೂಜಿ ಮೆಗ್ಗೆ ಪಲಾಯನಗಳು ಅಗ್ಲಿ ಎನ್ನ ಮತ ಅಂತ ತೂದಿಮೆ ಜನಸೀದ ದಾಲ ತೊಂದರೆ ಜಿಂಬಡಪ್ಪ ಪೋಲಿ ಪನ್ಪನಂಜಿ ವಿಶ್ವಾಸ ಅಕ್ಕಲ್ನ ಕ್ಯಾಂಟೀನ್ ನಾವು ಇದ ಮುಟ್ಟಲ ಮಾಡ ಉಂಡು 1981 ಚಾಲ್ ಮಲ್ದಿನ ಕ್ಯಾಂಟೀನ್ ಇದ ಮುಟ್ಟಲ ಉಂಡು ಇದ ಮುಟ್ಟಲ ಏನನ್ನು ಪೋಲಿ ಎಂದು ಪಂತ ಜರಗಲಿ ಆತಿಯನ್ನ ಅಕ್ಕಲ ಒಂಜಿ ವ್ಯವಹಾರ ವಿಶ್ವಾಸ ಅವು ಜಮುದು ಪೋತನಂಜ ನಡತೊಂದುಂಡು ಆ ಕ್ಯಾಂಟೀನ್ದ ಬಲೋಟ ಹತ್ರ ಬೊಕ್ಕ ಹಿಂಗೆ ಮಸ್ತ್ ಕೊಡ್ದೆ ಕ್ಯಾಂಟೀನ್ದ ಉದಯ್ ಇಂಡಿಯಾ ಜೆಟ್ ಏರ್ವೇಸ್ ಬೊಕ್ಕ ಲೋಧ ಅಂಚ ಮಸ್ತ್ ಕೊಡ್ದೆ ಕ್ಯಾಂಟೀನ್ ತಿಕ್ಕಿಟ್ಟು ಬೊಕ್ಕ ದುಮ್ ಬಣ್ಣಗ ಎಂಕ್ಲೆಗ್ ಒಂಜಿ ಕೊಟ್ಟು ಒಂಜಿ ಸಂಜೋಗುಡು ಒಂಜಿ ಲೋಕೆ ಪನ್ಪಿನ ಒಂಜಿ ಹೌಸ್ ಕೀಪಿಂಗ್ ಇತ್ತು ಆಯ್ ಹೌಸ್ ಕೀಪಿಂಗ್ದ ಜೋಕ್ಲೆಗ್ ಸಂಬಳ ಕೊರಂದು ಬಲ್ತಿತ್ತಿ ಆ ಸಂದರ್ಭದ ಪಟ್ನಿ ಕಂಪ್ಯೂಟರ್ ಏನಡ ಸಂಬಂಧ ಎಡ್ಡೆ ತಿನ್ನಟ ಹತ್ರ ಇಂಕೊಂಜಿ ಹೌಸ್ ಕೀಪಿಂಗ್ದ ವಿಚಾರಡು ಒಂಜಿ ಅವನಿ ಶುರು ಮಲ್ಪಗಂದ ಅಕ್ಲು ಕಾದಿ ಮಲ್ತು ಕೊಡ್ತಾರೆ ಪಟ್ನಿದ ಅಕ್ಲಿ ಅಂಚಾದ ಹೌಸ್ ಕೀಪಿಂಗ್ ಚಾಲು ಮಲ್ತಿನ ಆ ಕಂಪನಿ ಆಯ್ಕೆ ಬೋಡ್ತೀನಿ ಜನಲ ತಿಕೊಂಡು ಬೊಕ್ಕ ಎನ್ನ ಒಂಚೂರು ಜನಗಳು ಒಂಜಿ ಪ್ರೀತಿ ಮತ್ತು ಒಂಚೂರು ಎನ್ನ ಅಂತ ಬೇತೆ ಉಂಡು ಅಂತ ಅವು ಹೆಂಗಿತ್ತದ ಒಂಜಿ ನಾವು ಬೇತೆ ಉಂಡು ಹೆಂಗೆ ಅದಗದಲ್ಲ ಗೊತ್ತಾದ ಯಾನು ಎರಡೆಲ್ಲ ಪುಗಿಲ್ ಕೈ ಪಡಂದೆ ಪಾತೆರುಜಿ ಲಾಯ್ಕಿಡು ಪ್ರೀತಿಡು ಪಾತೆರು ಅಂಚಾದಪ್ಪನ ಅಲ್ತ ಮಾತ ಜನಕುಲ ಏನಡ ಒಂಜಿ ಲೈಕಿಂಗ್ ಆಂಡ್ ಆ ಕಂಪನಿ ಮಸ್ತ್ ಗ್ರೋತ್ ಆದಾಯ್ತು ಒಂಜಿ 3,000 ಜನ ಆಂಡು 3,000 ಜನ ಅನಗ ಇಂಕ ಬೊಕ ಎನ್ನ ಮಗಕ್ಕೆ ಈ ಕಂಪನಿ ಆತ ಇಂಟ್ರೆಸ್ಟ್ ಇಜ್ಜಿ ಒಂಜಿ ಕಂಪನಿ ಈತ ಮಲ್ಲ ಕಂಪನಿ ಎಡ್ಡೆ ಇದು ನಡಪುಡ ಎಂಕಿ ಎನ್ನ ಸೈಟ್ ಆಯ್ಮುಡ ಒಂಜಿ ನಿರ್ಧಾರ ಗೆತ್ತನೋಡು ಪಂಡದಿ ಈ ಕಂಪನಿದ ಸ್ಟೇಕ್ ನೀನು ಎರೆಗಂಡ್ಲ ಕೊರಡು ಮಗಕ್ಕೆ ಇಂಟ್ರೆಸ್ಟ್ ಇಜ್ಜಿಡ ಒಂದು ಮಾತು ಆತ ಸುಲಭದ ಸಂಗತಿ ಆತು ಒಂಜಿ ಕಂಪನಿ ಪೂರ್ರೆ ಒಂಜಿ ತಿಂಗುಲ್ಲ ತಾಗು ಜಣ್ಣ ಮಲ್ಪರಾಯ್ಕೆ 30 ವರ್ಷದಾಗು ಅಂಚಿನ ಸಮಸ್ಯೆ ಉಡುಪನಾಗೆ ಅಂಕ ಬತ್ತ ಇಂಚೆಂಜ ಪಣ್ಣ ಎನ್ನ ಫ್ರೆಂಡ್ ಸರ್ಕಲ್ ಮತ್ತು ಅಪ್ಪನ ಅಕ್ಕಳ ಇಂಚೆಂಜ ಪಣ್ಣೆ ಕಕ್ಕಳು ಪಂಡ ಇಂಚೆಂಜನ ಮಲ್ಪುಗ ಪಂಡದು ಅಂಚೆನ ಒಂಜಿ CLR ಪಂಡದ ಒಂಜಿ ಕಂಪನಿ ಬತ್ತನು ಅಕ್ಲಿಗೆ ಸ್ಟೇಕ್ ದೇಶೋಡಿ ಅನ್ನ ಸ್ಟೇಕ್ ಕುರಿಯ ಆಯ್ತು ಅಂತ ಇಂಕ ದೊಡ್ಡ ಮಾತ ತಿಕ್ಕೊಂಡು ಬೊಕ್ಕ ಎಂಕಲ್ನ ಮಗಲ್ ಒಂದೆಟ್ಟು UK ಹಿಡಿತಾನೆ ಅಕ್ಕಲ ಮಾತ ಅಂತ ದೊಡ್ಡ ಮಾತ ಜಮೆ ಮಲ್ತಿ ಹೆಂಗೆ ಮದತ್ ಮಲ್ತೀರಿ ಅವೆಂತದ್ದು ಹೆಂಗೆ ಊರುಡು ಎಂಕಲ ಭಾರಿ ಇಷ್ಟ ಎನ್ನ ಬುಡದಿಕ್ಲ ಭಾರಿ ಇಷ್ಟ ಅಂಚಾದಪ್ಪನ ಪ್ರತಿ ತಿಂಗಳು ಎಂಕಲು ಊರಿಗೆ ಬರ್ಪಿನಂಡ ಮೂಜಿ ಮೂಡು ಆ ಪ್ರಕಾರ ಎಂಗಳು ಬರೋಂದಿತ್ತು ಅಂಚನೆ ಹಿಂಗೆ ಊರುಡ್ದಲ್ಲ ಮಲ್ಪೋಡು ಪನ್ಪಿನ ಅಂಜಿ ಅದಾಗ ಒಂಜಿ ಮೂಜಿ ವರ್ಷ ದುಂಬು ನೆಟ್ ಹಿಂಗೆ ಪುಷ್ಪರಾಜ್ ಜೈನ್ ಗುರ್ತಾಂಡ ಆರು ಪಂಡೇರಿ ಈರು ನೆಟ್ ಒಂಜಿ ಜಾಂಗಿತಲ್ಲಿ ಮಾರೇ ಪಂಡದು ಯಾನು ಸುರುಟು ತೂಕ ನಮ್ಮಡವು ಮತ್ತು ಆತು ಬಜೆಟ್ದಲ್ಲ ಇಜ್ಜಿ ಪಂಡದೆ ನೆಟ್ ಎಲ್ಲಿ ಒಂಜಿ ತೀರ್ಥಕ್ಕೆ ಗಾಲೆ ಬುಕ್ ಮಾಲ್ತೆ ಬೊಕ್ಕ ದುಮ್ ಪೋನಾಗ ಎನ್ನ ಮಗಕ್ಕೆ ಮತ್ತು ಹೋಟೆಲ್ಡು ಮತ್ತು ಆತ ಇಂಟ್ರೆಸ್ಟ್ ಇಜ್ಜ ಗಾಲಿಣಿಗೆ ತನ್ನ ದಾದ ಮಲ್ಪಡೊಂದು ಮನೆ ಬಂದ ಇಂಚ ಆಲೋಚನೆ ಮಲ್ಪನಾಗ ಆರು ಬೇತಂಜಿ ಆಪ್ಷನ್ ಕೊರಿಯನ್ ಮಿತ್ತು ಹಾಲ್ ಮಲ್ಪಿಲ್ಲ ಅಂಚಾದ ಯಾನೇನಿ ನಮ್ಮ ಈ ಚಾವಡಿಡು ಕುದೊಂದಿಲ್ಲ ಹಿಂಗೆ ಬಾರಿ ಅಭಿಮಾನ ಆಪುಡು ಚಾವಡಿ ಅಂಚೆನೆ ಎಡ್ಡೆ ರೀತಿ ಡೈಕ್ ರೂಪಲ ಬರೋದುಂಡು ಜನಗಳಿಗೆ ಪಸಂದಲ ಆತಂಡು ಹೆಚ್ಚು ಜನ ಮತ್ತು ಅಕ್ಸೆಪ್ಟೆನ್ಸ್ ಮಲ್ತೇರಿ ಏರ್ ಮಾತ ಬೈದೇರಿ ಹಾಕಲು ಖುಷಿ ಪಡೋದು ಬದಾರೆ ಒಂಚೂರು ಜಾಗದ ಮತ್ತು ಒಂಚೂರು ಉಂಡು ಸರಿ ಅವು ಅಂಚ ಮಾತ ಕೊಡ್ಲಿ ಒಂಜಿ 500 ಹೆಚ್ಚದ ಪಂಡ ನಂಗೆ ಬೇತೆ ಬಣ್ಸಂಗ ಅವನು ಮಾತಲ್ಲ ಉಂಡು ಏರಿಗೆ ಕೂಡ ಅಂಚಿನ ಜಾಗ ಪೋಲಿ ಅಂಡ್ ನಮ್ಮೆಟ್ಟು ಒಂಜಿ ಮ್ಯಾಕ್ಸಿಮಮ್ ಲಿಮಿಟ್ ಉಂಡು 500 ಹೆಚ್ಚ ಸುಧಾರಿಪರ ಸಾಧ್ಯ ಇಜ್ಜಿ ಅವನು ಪೂರ ಪೊರ್ಲು ಮಲ್ತೇನೆ ಜನಕ್ಕಳು ಮತ್ತು ಅಪ್ರಿಷಿಯೇಟ್ ಮಲ್ಪೇರು ನೆಕ್ ಪೂರೈಕ್ಲ ಕಾರಣ ಪಂಡ ಎನ್ನ ಬುಡೆ ದಿನ ಅಲ್ಲಿ ಸುರುಟು 10 ರೂಪಾಯಿ ದಿನಕ್ಕೂ ಖರ್ಚು ಮಾಡ್ತದೆ ಇಲ್ಲಾನು ಸುಧಾರ್ತಂದು ಪೋತಲ್ಲ ಅಲ್ಲಿನ ನೆಮ್ಮದಿ ಹೋಟೆಲ್ ಸೆಟ್ನ ಮಗಲ್ ಅಂಡಲ್ಲ ಆತ್ಮದ ಸಂಪತ್ತು ಬುಲೆ ದಿನ ಅಂಡಲ್ಲ ಅಲ್ಲಿ ಎನಡಪ್ಪ ಏಪಲ್ ಒಂಜಿ ಅನ್ಸ್ಯಾಟಿಸ್ಫ್ಯಾಕ್ಷನ್ ತೋಜ ಪೋಜಿಲ್ಲ ಅಲ್ಲಿಗೆ ದುಡ್ಡು ಕೊರಡು ಕೊಲಂದಪ್ಪಡು ಮಾತಲಪ್ಪಡು ಅಲ್ಲಿ ತಿಕ್ಕಿನ ದುಡ್ಡು ಸೂಕ್ಷ್ಮಡು ಖರ್ಚು ಮಲ್ತದೆ ಬತ್ತಿನ ಬಿನ್ನೆರೆಗೆ ಪೊರ್ಲುಡು ದೇವರ ಲೆಕ್ಕ ತೂದು ಹಾಕ್ಲಿಕ್ಕೆ ಬೋಡ್ತಿನ ಉಪಚಾರ ಮಲ್ತದೆ ನೆರೆ ಕೆರೆಟ್ಲ ಎಡ್ಡೆಡಿತದೆ ಇದ ಮುಟ್ಟ ಎರಡಲೆ ಹೆಚ್ಚು ಒಂಜಿ ಕರ್ಕಶದಲ್ಲ ಪಾತ್ರದ ಎಡ್ಡೆ ಬುದ್ಧಿ ಹಿಡಿತದೆ ಅವೇ ರೀತಿ ನಾನು ಬೊಡೆದಿಡಲ್ಲ ಆನೆ ಇಡ್ಬೇಕು ಅಲ್ಲಿ ಎಂಕೊಂಜಿ ಪ್ರತಿ ಒಂಜಿ ಕೆಲಸಗಳ ಅಲ್ಲಿ ಬೆರಿಸಾಯದಲ್ಲಿ ಕುಡಂಜಿ ವಿಷಯ ಬಂಡ ಎಂಕೊಂಜಿ ಒಂದು ಬಾರಿ ವಿಚಿತ್ರನೆ ತೋಣಿ ಎಂಗಿ ಯಾಪಲ ದಾದಲ ಕಾಯಿಲೆ ಬತ್ತಂಡ ಯಾನು ನಾನು ಕೆಲವು ದಿನ ಮನೆ ಬಂದಕೊಳ್ಳುವ ಎನ್ನಾತಿಗೆ ಧೈರ್ಯ ಉಪ್ಪುಂಡು ಸರಿಯಾಪುಂಡು ಮಾಡಿ ಬೊಕ್ಕ ಒಂಜಿ ದಿನ ಆಂಡ ಪನೋಡೆ ಆಪುಂಡು ಪನ್ನದ 5 ದಿನ ಬೊಕ್ಕ 2-3 ದಿನೊಟ್ಟು ಅವು ಕಾಯಿಲೆ ಹೆಂಗೆ ಕಡಿಮೆ ಅದು ಬರ್ಕೊಂಡು ಹೌದಾದ ಎನ್ನ ವಿಷಯನ ಎನ್ನ ಒಂಜಿ ವಿಶ್ವಾಸನ ಆಲ್ಡೈತಿನ ಅತ್ರ ಎನ್ನ ಒಂಜಿ ಆಲ್ಡ ನಂಬಿಕೆನ ಹೆಂಗದಲ್ಲ ಗೊತ್ತಿತ್ತ ಆಲ್ಡ ಅಂಚಿನದಲ್ಲ ಒಂಜಿ ದೈವಿಕ ಶಕ್ತಿಲ ಉಪರ ಸಾಧ್ಯ ಉಂಡು ಒಟ್ರ ಒಂದು ಮಾತ ಹೆಂಗೆ ಎನ್ನ ಶರೀರೋಡ ಆತಿನ ಏತು ಮಾತ ಆರೋಗ್ಯದ ವಿಷಯ ಹೆಂಗೆ ಸಮಸ್ಯೆ ಬೈತೀನಿ ಆರ್ಥಿಕ ಪರಿಸ್ಥಿತಿಯಲ್ಲಿ ಸಮಸ್ಯೆ ಬೈತೀನಿ ಆದಾಗ ಆಲ್ಡ ಪನಿಪೆಟ್ಟಿಗೆ ಒಂಜಿ ಸೊಲ್ಯೂಷನ್ ತನ್ನಾತಿಗೆ ಅವನು ಮಲ್ತು ಕೊರೊಂದಿತ್ತೆ
ಸರಿ ಈತು ಪೂರ ವಹಿವಾಟ್ ಮಾಡ್ತಾರ ಅಂಡ ಒಂಜಿ ಕುಡ್ಲಡಿಪ್ಪುನ ಒಂಜಿ ಹಾಲುಗು ಚಾವಡಿ ಪಂದ್ ಪುದರ್ ದಿಯರ್ ಈ ಪುದರ್ ದಿಯರ ಎಂಚ ಮನಸ್ಸಂಡ ಚಾವಡಿ ಪಂಡ ಎಂಜಿನ ಗೊತ್ತಂಡ ಬಾರಿ ಒಂಜಿ ಪವಿತ್ರ ಪುದರವು ನಮ್ಮ ಹಿರಿಯಡ್ನಕ್ಲೆ ನಮ್ಮ ಸಂಪ್ರದಾಯಡು ಬೈದಿನ ನಮ್ಮ ಊಲ ತುಂಬು ಇಂಚ ಮತ್ತು ಹಾಲ್ಡ್ ಮತ್ತು ಮದುವೆ ಎಂಗೇಜ್ಮೆಂಟ್ ಬಾಯ್ಕೆ ಅವು ಪೂರ ಆವೊಂದಿತ್ತೀಜಿ ಅದ ಪೂರ ಆವೊಂದಿತ್ತೀನಿ ಎಂಚಿನ ಕೂಡ್ರೆ ಅಂಡ್ರಡ್ಲ ಎಂಚಿನ ತೀರ್ಮಾನ ಆರಂಡ್ರಡ್ಲ ಒರಿಯನ ಸುಖ ಕಷ್ಟಗು ಮೇನ್ ನಮ್ಮ ಜಾಗ ಪಂಡ ಒಂಜಿ ಚಾವಡಿ ಅವಲೇ ಕೂಡ್ದು ತೀರ್ಮಾನ ಆಪಿನಿ ಲಡಾಯಿ ಪಡಾಯಿ ಅಂಡಲ ಆಯ್ಕೆ ತೀರ್ಮಾನ ಚಾವಡಿಡು ಎಂಗೇಜ್ಮೆಂಟ್ ಆವಡ್ಡಲ ತಾವಡಿಡು ಬಾಯ್ಕೆ ಆವಡ್ಡಲ ಚಾವಡಿಡು ಭೂತ ದೈವದಲ್ಲ ನೇಮದ ಪ್ರಕಾರ ಪಾತ್ರಂಡ ಐಕ್ಲ ಚಾವಡಿ ಅತ್ತಡ ನಮ್ಮ ಚಾವಡಿದ ಬರಿಟೆ ದೈವದ ಕೋಣೆಲ್ಲ ಮಾತಾಡ್ತೀನಿ ಚಾವಡಿ ಪಂಡ ಒಂಜಿ ಎನ್ನ ಕೆಬಿಕ್ ಒಂಜಿ ಪ್ರತಿಧ್ವನಿ ಆಪಣ ಅಂಚ ಹೆಂಗೆ ಪಂಡ ತುಳುಟು ಅಂತ ಹೆಂಗೆ ಭಾರಿ ಇಷ್ಟ ಆ ಪ್ರಕಾರ ಹೆಂಗಿತ್ತೆ ಚಾವಡಿ ಪುದರ್ಲ ಹೆಂಗೊಂಜಿ ಭಾರಿ ಒಪ್ಪಿಯುಂಡು ಪಂಡದು ಎನ್ನದಿತ್ತೆ ಬೊಕ್ಕೊಂಜಿ ವಿಷಯ ಪಂಡ ನಮ್ಮ ಕಾರ್ನಾಡದಲ್ಲಿ ಪೊಂಜಿ ಎಂಕುಲು ಎನ್ನ ಅಕ್ಕನ ಇಲ್ಲಡ್ದು ಮೂಜಿ ಮಾರ್ಗ ನಡತಂದು ಪೋನಾಗ ಅಲ್ಪ ಒಂಜಿ ಲೆಫ್ಟ್ ಸೈಡ್ ಒಂಜಿ ಇಲ್ಲಿಯ ಒಂಜಿ ಇಲ್ಲುತ್ತುಂಡು ಐಟು ಪುದರ್ ಬರೆದಿದ್ದರು ಚಾವಡಿ ಮನೆ ಅಂದು ಚಾವಡಿ ಮನೆ ಪಂಡ ಹೆಂಗೆ ಅದಾಗೆಲ್ಲ ದಿನೋಲ ಪೋನ ಓದು ಮಂಡ್ಯಡ್ ಕುದುಬೋದುತ್ತಂಡು ಬೊಕ್ಕ ಚಾವಡಿ ಇಂಚೆನೆ ಅನ್ ಕೆಲವು ಪುದರ್ ಮಾತ ನಾಡ್ಪತ್ತೇನೆ ಓವು ಚಾವಡಿ ಪುದರ್ ದಿಪಿನಿ ಓವು ಪುದರ್ ದಿಪಿನಿ ಅಂದು ಆಯ್ಕೆ ಹಿಂಗೆ ಮಾತಾಡಿ ಒಂಜಿ 10 ಪುದರ್ಡ್ ಸೆಲೆಕ್ಟ್ ಮಲ್ಪನಾಗ ಹೆಂಗೆ ಮಾತಾಡ್ದು ಹೆಚ್ಚ ಒಪ್ಪಿಗೆ ಬತ್ತೀನಿ ಚಾವಡಿ ಪುದರ್ ಅಂಚದ್ಯಾನು ಚಾವಡಿ ಪುದರ್ ಅಂದೀನಿ ಐದು ಬೊಕ್ಕ ಮಸ್ತ್ ಜನ ಟೈನ್ ಆಯ್ತು ವಿಷಯಡು ಪ್ರಶಂಸಲೆ ಕೇಂಡ ಇರು ಪುದರ್ ಎಂಚೆ ಚಾವಡಿ ದಿಯರಿ ಎಂದು ಆಯ್ಕೆ ಯಾರನ್ನೆಲ್ಲ ಆಯ್ಕೆ ಸಲಹೆಗೆ ತಂದಿದ್ದಾನೆ ಎನ್ನ ಉಡಲಡ್ದು ಬೈದು ಚಾವಡಿ ನಂಗೆ ಲಾಯ್ಕ್ ಪಂಡದು ಅಂಚೆನೆ ಈ ಚಾವಡಿ ವಿಷಯಡು ಪಾತ್ರನಾಗ ನಮ್ಮ ಇತ್ತೆ ಒಂಜಿ ತುಳು ಭಾಷೆದ ವಿಷಯಡು ಮಸ್ತ್ ಮಾತ ಕಡೆಟ್ ಭಾರಿ ಮಾತ ಪ್ರಚಾರ ಮಾತ ಆವೊಂದುಂಡು ಅಂಚೆನೆ ನಮ್ಮ ಈ ಚಾವಡಿಗಳ ಯಾನ್ ತುಳು ಲಿಪಿಟ್ಟು ಯಾನ್ ಕಲ್ದಡ ಯಾನ ಈ ಚಾವಡಿಗಳ ಐತ ಪುದರ್ ಬರೆದು ಪಾಡೋಡೊಂದು ಒಂಜಿ ತುಳು ಲಿಪಿತ ಒಂದೇಟ್ಲ ಚಾವಡಿ ಪಂಡದು ಬರೆದು ಪಾಡದೆ ಈ ತುಳು ಲಿಪಿನ ಕಲ್ಪರೆ ಎಂಕ್ ದಾದನ ದೇವರನ ಅನುಗ್ರಹ ಅಂಚೆನೆ ಐಕ್ ಒಂಜಿ ಪ್ರಚಲಿತ ಬೊಕ್ಕಾಯ್ತು ಒಂಜಿ ಪಬ್ಲಿಸಿಟಿ ಆತಂಡು ಬೊಕ್ಕನೆಕ್ ನಮ್ಮ ಪೊನ್ನಗಿರಿ ಮಾಲಿಂಗೇಶ್ವರ ದೇವಸ್ಥಾನದ ಆ ದೇವರನ ಅನುಗ್ರಹಣೆ ಆದುಪು ಯಾನೆ ಈ ಊರುಡು ಬತ್ತದು ಈತ್ ಮಾತ ಕಾರ್ಬಾರ್ ಮಲ್ಪರೆ ಎಂಕ್ ಆರ್ನ ದಾದನ್ಲ ಆಶೀರ್ವಾದ ಉಂಡವು ನಂಗೆ ಪ್ರತ್ಯಕ್ಷವಾದ ತೋಜಿ ಯಾನೆ ಈ ರೈಲ್ವೆ ಚಾಲನೆವಕ ಸಾಧಾರಣ ಒಂಜಿ 30-35 ವರ್ಷದಿಂಚಿ ಪೊಂಗಾರದ ಜಾತ್ರೆನ ಏಪಲ ಬಿಡ್ತಿಜಿ ದಾದನೆ ಆಡು ದೇವರೆಂಕ ಆರೋಗ್ಯ ಕೊಡ್ತೇರು ಅವೇ ರೀತಿ ಪ್ರತಿ ವರ್ಷದ ಜಾತ್ರೆಗೆ ಬತ್ತದು ಆರಿಗೆ ಕೈ ಮುಗಿದು ಪೋಂದಿಲ್ಲೆ ಖಾಲಿ ಪೋಯಿನ ವರ್ಷ ಕೋವಿದ ಐನೆಟ್ ಆತ್ರ ಯಾನ್ ಮಗಲ್ನ ಯುಕೆಡಿ ತಿನ್ನಟ ಆತ್ರ ಎಂಕ್ ಇಡೀ ಒಂಜಿ ಎನ್ನ 35ನೇ ವರ್ಷಡು ಒಂಜಿ ವರ್ಷ ಯಾನ ತತ್ತದೆ ಯಾನ್ ತುಳು ಕಲ್ತದ ಬೈದ್ ಆಯ್ತ ಸಾಧಾರಣ ಮಟ್ಟಿಗೆ ಕೆಲವರಿಗೆ ಆಯ್ತ ಗೊತ್ತು ಮೇನಿನ ಕಾರಣ ನಮ್ಮ ಯಾಪ ತುಳು ಲಿಪಿತ ಉದ್ಘಾಟನೆ ಆಪಿನ ಈ ಸಮಾರಂಭಡು ಪೊನ್ನಗಿರಿ ಮಾಲಿಂಗೇಶ್ವರ ದೇವಸ್ಥಾನಡು ಆಯ್ತ ಉದ್ಘಾಟನೆ ದಾನಿ ನಾರಾಯಣ ಪಂಡದಿತ್ತೆ ನಮ್ಮ DK ಶೆಟ್ರಲ್ಲ ತುಳು ಅಂತ ಕಲ್ತೊಂದಿಲ್ಲ ಆನೆಲ್ನ ನಮ್ಮ ಲೆಪ್ಪುಗ ಬಣ್ಣದ ಆನಿದ ಉದ್ಘಾಟನೆ ಸಭೆಗೆ ಎನಲೆತ್ತಿದ್ದೇರಿ ಆನಿ ಲೆಪ್ಪನಾಗ ನಮ್ಮ ಅಲ್ತ ಟೀಚರ್ ನಕಲು ಕುಶಲ ಬೊಕ್ಕ ಉಷಾ ಅಕ್ಕಲ ಪುರ ಎಂಕ್ ಪರಿಚಯ ಅಂಡು ಅಕ್ಕಲು ಬೊಕ್ಕ ಆನಿದ ಸಭೆಗೆ ಒಂಜಿ 10 ಅಜ್ಪ ಜನ ಬತ್ತದಿತ್ತೇರಿ ಆ ಸಭೆ ಭಾರಿ ಪೊರ್ಲಾತಂಡು ಮಾತೆರ್ಲ ಉತ್ಸಾಹೋಡೇ ಇತ್ತೇರು ಅವೇ ರೀತಿ ಉತ್ಸಾಹ ಹೋದು ಐಟ್ ಅಕ್ಲ ಎಕ್ಸಾಮ್ಗಳ ಏನನ್ನು ಎಕ್ಸಾಮ್ ಪರೀಕ್ಷೆ ಕೊರಡು ಪಂಡದು ಒತ್ತಾಯ ಮಲ್ತೇರು ಐಕ ಪರೀಕ್ಷೆಗಳ ಯಾನ್ ಕೊರ್ಪಿನ ಒಂಜಿ ಯೋಗ ತೆಗೆದಿನಿ ಎಂಕ್ ಈಜಿ ನಾನು ಪರೀಕ್ಷೆ ಕಲ್ತದು ಎಂಕ್ ಸರ್ಟಿಫಿಕೇಟ್ ತಿಕ್ಕುನ ಎಂಕ್ ಯಾನದಲ್ಲ ಎನ್ನದಿಜಿ ಆಂಡ ಈ ತುಳು ಕಲ್ದಿನಟ್ಟಾದ್ರೆ ಎಂಕಾಯ್ತು ಒಂಜಿ ಯೋಗ ತೆಗೆದು ಎಂಕಾಯ್ತ ಒಂಜಿ 82% ಮಾರ್ಕ್ ತೆಗೆದು ಯಾನ್ ಪಾಸ್ ಆಯ್ತ ಪಂಡದು ಎಂಕ್ ಭಾರಿ ಒಂಜಿ ಆಯ್ತ ಅಭಿಮಾನ ಉಂಡು ಜೈ ತುಳುನಾಡದಕ್ಕಲು ಈ ಪರೀಕ್ಷೆದ ಮಾತ ಏರ್ಪಾಡು ಮಲ್ದೇರು ಬೊಕ್ಕ ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಸಮಿತಿದ ಅಧ್ಯಕ್ಷರ್ಲ ನೆಕ್ ಭಾರಿ ಸಪೋರ್ಟ್ ಇಲ್ಲರು ಆರಾಯ್ತ ಉದ್ಘಾಟನೆಗಳ ಬೈದರು ಅಂಚೆನೆ ಆಯ್ತ ಫಲಿತಾಂಶನ ಕೊರ್ನಗಳ ಬತ್ತದಿತ್ತೇರು ಅವೇ ಅತ್ತ ಅಂದೆ ನಮ್ಮ ಪೊನ್ನಗಿರಿ ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನದ ಪುದರಣ್ಣ ತುಳುಟು ಪಾದ್ಯರು ಪಂಡ್ರೆ ಎಂಗ್ ಭಾರಿ ಅಭಿಮಾನ ಆಪುಂಡು ಎಂಗಿ ತುಳುಟು ಸುರುಟು ಬೋದು ಎಂಗ್ ಭಾರಿ ಖುಷಿ ಆದಿನ ಬಣ್ಣ ಒಂಜಿ ದಿನ ತುಳು ಕಲ್ದಿನ ಬೊಂಬಾಡಿ ವೈದ್ಯನ ಮೂಲ ಉಪನಾಗ ಕಟೀಲ್ ದೇವಸ್ಥಾನ ಪೋದಿತ್ತೆ ಅವ್ಲು ಕಟೀಲ್ಡ್ ಶ್ರೀ ದುರ್ಗಾ ಪರಮೇಶ್ವರ ದೇವಲ್ಯ ಪಂಡದು ತುಳುಟು ಬರೆದಿತ್ತೇರು ಅವೇನು ತೂದು ಎನ್ನ ಮೇಯ್ಟ್ ಒಂಜಿ ವೈಬ್ರೇಷನ್ ಲೆಕ್ಕ ಆದದ್ದು ಪಡ್ತಾನೆ ಆತೊಂಜಿ ಪೊರ್ಲು ಆತು ಖುಷಿತ ಸಂಗತಿ ಅವ್ರು ನಿಕ್ಲೆಗ್ಲ ತುಳು ಕಲ್ತೊಂದು ಪೋಯಾಡ ಡೆಫಿನೆಟ್ಲಿ ನಿಕ್ಲೆಗ್ಲ ಅವು ಪಂಡ ಅಪ್ಪೆಗೆ ತುಳು ಭಾಷೆಡ ಆತು ಪ್ರೀತಿ ಉಂಡಾದಾತನ ಹೆಂಗೊತ್ತಿಜಿ ಒಟ್ರೆ ಎನ್ನ ಶರೀರಡೊಂಜಿ ಜಾದುದ ಲೆಕ್ಕ ಆನಿ ಆದಿತ್ತಂದ್ರೆ ಹೆಂಗೆ ಭಾರಿ ಒಂಜಿ ಖುಷಿ ಆಂಡು
ಸರ್ ಇರು ತುಳು ಭಾಷೆಗೋಸ್ಕರ ತುಳು ಸಂಸ್ಕೃತಿಗೋಸ್ಕರ ಮಸ್ತ್ ಬೆನ್ನಿನಾರು ಟೈಮ್ಸ್ ಆಫ್ ಕುಡ್ಲ ತುಳು ಪತ್ರಿಕೆಗ ಬೆರಿ ತಾಂಗ ಕೊಡ್ತಿನಾರು. ನಮ್ಮ ತುಳುನಾಡದ ದುಮ್ಮುದ ಆಚರಣೆಗಳು ಇತ್ಯದ ಆಚರಣೆಗಳು ಎಂಚ ಬದಲಾತಂದು ಅಥವಾ ಎಂಚ ಉಂಡು ಐತ ಬಗ್ಗೆ ರಡ್ಡು ಪಾತೆರ ಪನೋಲಿ ಸರ್. ಎಸ್ ನಮ್ಮ ತುಳು ಪಂಡ ಬಾರಿ ಒಂಜಿ ಪವಿತ್ರ ಸಂಸ್ಕೃತಿ ಐಟ್ ದುಂಬುಡ್ದಿಂಚಿ ಒಂಜಿ ಪ್ರಧಾನ ಒಂಜಿ ಬೈದನು ಆ ಒಂದೇಟ್ ನಮ್ಮ ಈ ನಿಶ್ಚಯಾರ್ಥ ಮಾತ ಆಪಿನ ದುಮ್ಮುದಲೆ ಕೊಡು ನಮ್ಮ ಬಜ್ಜೆ ಪಗತದ ತಮ್ಮಲೆ ಬೊಕ್ಕ ಮದ್ಮಯೆ ಅಕ್ಲ ಎದುರು ಉಂತುದು ಅಂಚ ಕೊರ್ಪಿನ ಕ್ರಮ ಅಂತಂದು ಐಡ್ ಬೊಕ್ಕ ನಮ್ಮ ಈ ಮಾದ್ರೆಂಗ್ ದೀಪಿನ ಕ್ರಮಲ ಒಂಜಿ ಬೇತೆನೆ ಇತ್ತನು ಒಂಜಿ ತುಳಸಿ ಕಟ್ಟದ ಎದುರು ನಮ್ಮ ಪೂರ ಹಿರಿಯರು ಕೂಡ್ದು ಮುತ್ತೈಶಿನಕ್ಲ ಒಟ್ಟಿಗೆ ಸೇರ್ದು ತಮ್ಮಲೆ ಅರುವದೆ ಬಾಕಿದ ಹಿರಿಯರ್ ಜನಕುಲು ಬೊಕ್ಕ ಅಜ್ಜರ್ನಕುಲು ಮಾತ ಒಟ್ಟು ಕೂಡ್ದು ಅಲ್ಪ ಒಂಜಿ ನಮ್ಮ ಮದ್ಮಲೆನ ಅಥವಾ ಮದ್ಮಯನ ಮೀದ್ ಬತ್ತದು ಎರ್ದುರು ಪಜೆಟ್ ಕುಲ್ದು ನಮ್ಮ ಈ ಮರ್ದ್ ಮಾದ್ರೆಂಗಿನ ನಮ್ಮ ಇಲ್ಲಡೆ ಕಲ್ಲಡು ಕಡೆದು ಅವನ್ನ ತಿಪ್ಪಿಡ್ ದೀದು ತುಡಾರು ಪೊತ್ತಾದು ಎದುರು ಕುಲ್ದು ಆಯ್ತ ದೇವರನ್ನ ಪ್ರಾರ್ಥನೆ ಮಲ್ತದು ಅಲ್ತಿರ್ದು ಬೊಕ್ಕ ನಮ್ಮ ಮಾದ್ರೆಂಗ್ ದೀಪಿನ ಕ್ರಮ ಹೊತ್ತುಂಡು ಇನಿ ಕೂಡ ಅವೇನು ಮಾತಿರಲ್ಲ ಒಂತೆ ಕಡಿಮೆ ಆತು ವಿಶೇಷತೆ ಕೊರಂದೆ ನಮ್ಮ ಪ್ರಕಾರ ಮಲ್ತು ಬಿಡ್ದು ಈತದ ಮಾತು ಅವೇನು ಮದತ್ ಬಿಡ್ದೆ ಮಲ್ತೊಂದುಲ್ಲೇರು ಯಾನ್ ನಮ್ಮ ದುಮ್ಮದ ಪೀಳಿಗೆಗೆ ಅವೇನು ಪತ್ತೊಂದೇ ಕೋಡ್ ಪನ್ಪಿನ ಐಕೊಂಜಿ ಭಾರಿ ಪವಿತ್ರತೆ ಉಂಡು ಅಕ್ಲನ ಆ ಲೆಕ್ಕೊಡು ದುಮ್ಮು ಪೋಯಿನ ಒಂದು 14 ರಂಗಡ್ ಮಾದ್ರೆಂಗಿ ದೀಪಿನಲ್ಲ ಒಂಜಿ ಪ್ರಾಮುಖ್ಯವಾಗಿನ ಒಂಜಿ ಆಯ್ತದ ಒಂಜಿ ಪ್ರಾಧಾನ್ಯಡು ಉಂಡು ಅವೇನು ನಮ್ಮ ದುಮ್ಮುಗಳ ನಮ್ಮ ಹೊಸ ಪೀಳಿಗೆಲು ಪತೊಂದು ಪೋಡು ಪಂಡದು ಎನ್ನೋ ಒಂಜಿ ವಿನಂತಿ. ಅವೇ ರೀತಿ ಮಾತ ನಮ್ಮ ತುಳುತ್ತ ಏನ ಮಾತ ಕ್ರಮ ದುಮ್ಮು ಬೈದಿನ ಅವೇನು ಓವೆನ್ನ ಬುಡಂದೆ ದುಮ್ಮುದ ಪೀಳಿಗೆ ಅವೇನು ಪತೊಂದು ಪೋಡು ಪಂಡದು ಎನ್ನೋ ಒಂಜಿ ಆಶೆ. ಸರ್ ಇರ್ನ ತುರ್ತದ ಪೊರ್ತುಡ್ಲ ಉಡಲ್ದ ಪಾತ್ರೆನು ಪಟ್ಟೊಂಡರು ಇರೆಗು ಟೈಮ್ಸ್ ಆಫ್ ಕುಡ್ಲ ತುಳು ಪತ್ರಿಕೆ ಅಂಚನೆ ಚಾನೆಲ್ದ ಪರವಾದು ಉಡಲ್ ಜಿನ್ನಿನ ಸಲ್ಮಿಲ ಯಾನ ತುಳುತ ಮಿತ್ ಎಂಕ್ ಮಸ್ತ್ ಆಶೆ ಅಂಚನೆ ಯಾನ ಎನ್ನ ಈ ಎಲ್ಲಿಯ ಅಭಿರುಚಿನ ಪತೊಂದು ಯಾನ ಒಂಜಿ ಕೆಲವು ವರ್ಷದಿಂಚಿ ನಮ್ಮ ಈ ಟೈಮ್ಸ್ ಆಫ್ ಕುಡ್ಲದ ತುಳು ಪೇಪರ್ನ ಓದೊಂದುಪ್ಪೆ ಐಟ್ ಹಿಂಗೆ ಮಸ್ತ್ ಸರ್ತಿ ಹಾಕಲು ಬರೋಣಾಗ ನಮ್ಮ ಈ ದಕ್ಷಿಣ ಕನ್ನಡೋಡು ಪಂಡ ತುಳುನಾಡು ಮೂಜಿ ಪ್ರಾಂತ್ಯಡು ಒಂಜಿ ಅತಿ ತೆನ್ಕಾಯಿ ಒಂಜಿ ನಡು ಬೊಕ್ಕೊಂಜಿ ಉಡುಪಿ ಸೈಡ್ ಜಾಗಡ್ಲ ಒಂದಂತ ತುಳು ಮಾತ ಹೆಚ್ಚು ಕಡಿಮೆ ಉಂಡು. ಎಂಕ್ ಪುತ್ತೂರ್ದಂಜೆ ತುಳು ಓದಿನಾಗ ಎಂಕ್ ತೋಜಿನ ಅಕ್ಕಳು ತಪ್ಪು ಬರತ್ತೇರಿ ಯಾನ್ ರೈಟ್ ಬರಪೆ ಅಂದು ಕುಡ್ಲ ದಲ್ಪದ ತುಳುವೇ ಬೇದಂಡು ಅಂಚೆನ ಉಡುಪಿ ದಲ್ಪದ ಬೇದಂಡು ಅಂಚದು ಅಕ್ಕಳು ಸರಿ ಬರೆ ಒಂದು ಉಲ್ಲೆಡ್ಡಲ್ಲ ಎಂಕ್ ತೋಜಂದು ಅಕ್ಕಳು ತಪ್ಪು ಮಲ್ತೊಂದುಲ್ಲೇರು ಬಂದು ಕೆಲವು ಸರ್ತಿ ಯಾನ್ ಕರೆಕ್ಷನ್ಗೆ ಐತೆ ಓದುದು ಅಂಚಿನ ಆಗಲಿ ವಾಟ್ಸಪ್ಡು ಕೂಡ ಬರೆಯೊಂದಿತ್ತೆ ಪ್ರತಿಯೊಂದು ಮಿಸ್ಟೇಕ್ಲ ಪ್ರತಿ ಪೇಜಲ್ಲೇ ಹಿಂಗೆ ಮಿಸ್ಟೇಕೇ ತೋಜಂದು ಕ್ರಮೇಣ ಯಾನೊಂಜಿ ನಮ್ಮ ತುಳು ಒರಿಪುಗ ಪನ್ಪಿನ ಒಂಜಿ ಪುತ್ತೂರು ಸೈಡ್ದ ಒಂಜಿ ಸಲೆತೂರು ಪನ್ಪಿನಾರ್ನ ಮಹೇಂದ್ರ ಸಲೆತೂರು ಪನ್ಪಿನಾರ್ನ ಒಂಜಿ ಗ್ರೂಪ್ ಉಡು ಸೇರಿದಿತ್ತೆ ಐಟ್ ಅಲ್ಪದ ತುಳು ನಮ್ಮ ಗ್ರೂಪ್ ಉಡುಪನಾಗ ಅವೇನು ಓದುದು ಎಂಕ್ ತೋಜಿಂಡು ನಮ್ಮ ಟೈಮ್ಸ್ ಆಫ್ ಕುಡ್ಲದಕ್ಲು ಬರೆಪಿನ ತುಳುಲ ಸರಿಯೇ ಪಂಡದು ಪಂಡ ಈ ಮೂಜಿ ಪ್ರಾಂತ್ಯದಕ್ಕೆಲ್ಲ ತುಳುಕು ಒಂಜಿ ಹೊಂದಾಣಿಕೆ ಮಲ್ತು ಬರೆಪಿನ ಮತ್ತು ಆತು ಸುಲಭದ ಸಂಗತಿ ಆತ ಆಂಡಲ ನಮ್ಮ ಈ ಟೈಮ್ಸ್ ಆಫ್ ಕುಡ್ಲದಕ್ಲು ಅಕ್ಲು ಬರೆಪಿನ ತುಳು ಪೇಪರ್ಡ್ ಎಡ್ಡೆ ರೀತಿಡೆ ಬರೆಯೊಂದುಲ್ಲೇರಿ ಅಂಡ್ ಮಸ್ತ್ ಕೊಟ್ಟಿಯಾನು ಕೆಲವು ಕರೆಕ್ಷನ್ ಪಂತಿನ ಅಕ್ಲು ಎಡ್ಡೆ ರೀತಿಯ ಮನಸ್ಸಿಗೆ ಅವೇನು ಪಾಸಿಟಿವ್ಗೆ ತಂದು ಅವೇನು ಎಡ್ಡೆ ರೂಪಕ್ಕಂಥದ್ದು ಬರೆಯೊಂದುಲ್ಲೇರಿತ್ತೆ ಕುಡಂಜಿ ಎಂಕಲ ಸುರೂಟ್ ಹಾಕಲು ತೂನಾಗ ಹಾಕಲ ಪೇಪರ್ದ ಕ್ವಾಲಿಟಿಲಿ ಹೆಂಗೆ ಆತಿ ಎಡ್ಡೆ ತೋಜುತ್ತೆ ಆಯ್ತ ವಿಷಯದಲ್ಲಿ ಯಾನು ಕೆಲವು ಸರ್ತಿ ಬರೆಯೊಂದಿತ್ತೆ ಪಣ್ಣೊಂದಿತ್ತೆ ಹತ್ತಿರ ಹೊರ ಹಾಕ್ಲಿಕ್ಕೆ ಒಂಜಿ ಎಕ್ಸಾಂಪಲ್ ಕೊರಂತೆ ಛಾಯಾ ಕಿರಣ್ ಪಂಡು ಪ್ರಕಾಶ್ ಕುಂಟಿನ ಒಂಜಿ ಪೇಪರ್ದಲ್ಲಿ ಎಕ್ಸಾಮ್ ಕೊಡ್ತೆ ಹಾಕಲ್ನ ಆರ್ನ ಪೇಪರ್ದ ಕ್ವಾಲಿಟಿ ಬೆಸ್ಟ್ ಉಂಡು ಆರು ಪ್ರಿಂಟೆಲ್ಲ ಲೈಕ್ ಮಲ್ಕೋರಿ ಐತ ಪ್ರಕಾರ ಇತ್ತೆ ಹೆಂಗೆ ಪ್ರತಿ ಮಕ್ಕಳನ್ನ ವಾರ ಪತ್ರಿಕೆಡು ಪ್ರತಿ ಓರೋಗ್ಲ ಅವು ಇಂಪ್ರೂವ್ ಆವಂದೇ ಬೈದಿನ ಆನಿಡ್ಬೇಕು ಅವು ಯಾನ್ ಪಂತಿನೆಟ್ ಮಲ್ದಿರೋದು ನತ್ತು ಅಕ್ಲಿಗೆಲ್ಲ ಅವು ಗೊತ್ತಾವು ನಮ್ಮ ದಾದ ದುಂಪೋಡೋದು ಅಂಚೆನ ಅಕ್ಲಿನೆಟ್ ಓದನ ಜನಕ್ಕಲ್ಲ ಹೆಚ್ಚಾದ ಪೇರು ಅಕ್ಲಿಗೈಟ್ ಜನಕ್ಕಲ್ನ ಬೆಂಬಲ ಹೆಚ್ಚ ತೆಗೆದು ಆ ಕಾರಣ ನಡೆದಾತ್ರ ಅಕ್ಲು ಇಂಪ್ರೂವ್ ಮಲ್ತು ದುಪ್ಪುಡು ಹೆಂಗೆ ತೋಜುಂಡು ಈ ಪೇಪರ್ದ ಭವಿಷ್ಯ ಭಾರಿ ಒಂಜಿ ಎಡ್ಡೆ ತೋಜುಂಡು ಹೆಂಗೆ
ದುಂಬುಗು ನಮ್ಮ ಈ ತುಳುನಾಡದ ಪ್ರತಿಯೊಂದು ಜನಗಳನ್ನ ಕೈಟಿಲ್ಲ ಈ ನಮ್ಮ ತುಳು ಪತ್ರಿಕೆ ಪೋರ ಸಾಧ್ಯ ಉಂಡು. ನಮ್ಮ ಈ ತುಳು ಲಿಪಿಕ್ಕಿಲ್ಲ ಅವು ಕ್ರಮೇಣ ಅವು ಪರಿವರ್ತನೆ ಆದ ಕನ್ನಡಡು ಲಿಪಿನ ಗೆತ್ತದಾಗಲು ತುಳುಟು ಲಿಪಿ ಬರೆಪಿದಂಚಿನೇ ಪೇಪರ್ಲ ಬರ ಸಾಧ್ಯಪ್ಪು ನಮ್ಮ ಭವಿಷ್ಯದಲ್ಲ ನಂಗೆ ಪಂಡ್ರೆ ಅಪ್ಪುಜಿ ಅಂಚಾದ ಉಪ್ಪನಾಗ ಯಾನ ಇನಿ ಎನ್ನ ಈ ಎಲ್ಲಿ ಈ ಒಂಜಿ ಯೋಗದಾನನು ಅಕ್ಕಲು ಒಂಜಿ ಪರಿಚಯ ಮಲ್ತದು ಎನ್ನ ಲೆತ್ತದು ಎನ್ನ ವಿಷಯಡ್ ಈತ ಮಾತ ಕೆನ್ನೆಕ್ ಎಂಕ್ ಬಾರಿ ಒಂಜಿ ಖುಷಿತ ಸಂಗತಿ. ಅಂಚೆನೆ ಯಾನು ದೇವಪ್ಪ ಕಾಂತನ್ನ ಶೆಟ್ಟಿ ಇನಿ ಯಾನು ಎನ್ನನೆ ಈ ಎನ್ನ ಅಂದು ಎಂಕಲ್ನ ನಮ್ಮ ಅಂದು ಪಂಡಲಿ ಯಾನು ಎನ್ನ ಪನ್ಪಿನ ಶಬ್ದ ಹಾಲಿಗೆ ಪಂಡ್ರೆ ಬಲ್ಲಿಗೆ ನಮ್ಮ ಈ ಚಾವಡಿಡು ಕುದೊಂದು ಯಾನು ನೆಕ್ಲೆಗೆ ಧನ್ಯವಾದನು ಸಲ್ಲಿಸೊಂದುಲ್ಲೆ. ಈ ಟೈಮುಡು ನಮ್ಮ ಎನಿತೆಯನ್ನ ಈ ಪರಿಚಯನು ಏರು ಮಾತ ಕೇನ್ವೇರ ಅಕ್ಲೆಗ್ಲಿ ಯಾನು ತುಂಬ ಕೃತಜ್ಞ ಆದುಲ್ಲೆ ಚಿರ ಋಣಿ ಆದುಲ್ಲೆ. ಅಂಚೆನೆ ನಮ್ಮ ಈ ಜಗತ್ತಡು ಸೂರ್ಯಚಂದ್ರ ಉಪ್ಪುನೆಂಗೆ ಈ ನಮ್ಮ ತುಳು ಭಾಷೆ ಹೆಮ್ಮೆಡು ಮೆರೆಯೊಡ್ಗೆ ಪಂಡದು ಯಾನು ನಮ್ಮ ಪೊನ್ನಗಿರಿ ಶ್ರೀ ಮಾಲಿಂಗೇಶ್ವರಿ ದೇವಸ್ಥಾನದ ಕೈ ಮುಗಿದು ಅಡ್ಡ ಬೋರ್ದು ನಟನು ಸ್ವಾಮಿ ಈ ದೇವರೇ.